ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚಿನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ, ಬಲತಲಿ ಪಾಲೆ ಪಪಾ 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 ಪಾ, ಬಲತಲಿ ಪಾಲೆ ಪಪಾ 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 ಪಾ. Let me tell one story. ಒಟ್ರಾಸಿ ಮ್ಯಾನ್ ಎದುವೇ ನಾ ಊರುಡೊಂಜಿ ಅಜ್ಜಿ ಇಟ್ಟರಿಯೇ, ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇಟ್ಟರಿಯೇ, ತಲಿಪೋಡು ಪಂದ್ ಬಾರಿ ಆ ಸೈಡ್ ತರಿಯೇ, ಆತನಾಗ ಬಲತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಡ್ಡಿಯೇ. ಬಲತಲಿ ಪಾಲೆ ಪಂಚಿನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೂರಲೆ, ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ. LOL, haha, laugh out loud. Balotelli, balo, scream and shout. It's our town, it's going down. Yakla kudla, you know what it is. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ Wait, no, Priyaz only. ಬಲತಲಿ ಪಾಲೆ. What a comedy. ಮಾತೆರೆಗಳ ಸೊಲ್ಮೆಲು ಮೂಜಿಲಿಂಗದ ಒರುವಾದು ಒಂಜಿ ಗರ್ಭಗುಂಡದಲೇ ಉಂಡಾದು ಇಡೀ ಶಾಸ್ತಾವದ ಊರುನು ತನ್ನ ಕಣ್ಣ ಸೀಮೆಡು ಕಾತೊಂದು ಪುನಂಚಿತ್ತಿನ ಶಾಸ್ತಾವದ ಶ್ರೀ ಭೂತನಾಥೇಶ್ವರ ದೇವರನ ಪಾದ ತಾಮರೆಗೆ ಸಾರು ಸೊಲ್ಮೆಲೆನು ದಿಡ್ಡೊಂದು ಪೊರ್ಲು ಪೊಲಿಕೆದ ಇನಿತ್ತ ಈ ಯಜ್ಞನು ಸುರುಮಲ್ ತೊಂದಲ ಬಂಧುಲೆ ಪರಮಾತ್ಮನ ಸೃಷ್ಟಿಯ ತದ್ಭುತ ಅಂದ ಪಂಡ ಪ್ರತಿಯೊಂಜಿ ಧ್ವನಿ ಪುಗ್ಲ ಒಂಜೊಂಜಿ ವಿಶೇಷಲೆನು ಈ ನರಮಾನ್ಯನ ಜಲ್ಮಡು ಕೊಡ್ತೇರು. ಒಂಜಿ ಬಾಜ ನಡಿ ಸಿಮಗಟ್ಟೆನ ಪಾಡ್ನಂದಾಂಡ ಒಂತೆ ಪೊರ್ತುದಲೆಯೇ ಆ ಸಿಮ ನೀರು ಪಿದೈ ಎಂಚ ನೆಗತ್ತು ತೋಜುಂಡ ಅಂಚೆನೆ ನರಮಾನ್ಯನ ಉಡಲು ಸನ್ಮಂತಾಣಂದಾಂಡ ಉಡಲಿಗೆ ಕುಸಿ ಎರ್ಕಣಂದಾಂಡ ಆ ಉಡಲ್ದ ಕುಸಿ ಕಣ್ಣಿಡು ಅತ್ತಂದಾಂಡ ಮೋನೆಡು ತೆಲಿಕೆದ ಒರುವಾದ ಪಿದೆ ಬರ್ಪುಡು ಬಂದುಲೆ ನರಮನಿ ಕುಸಿತನ ಮಾತ್ರ ತೆಲ್ಪರ ಸಾಧ್ಯಪುಡು ಅಂಚಿತ್ತಿನ ನರಮಾನ್ಯನ ಕುಸಿತ ತೆಲ್ಕೆ ನರಮಾನ್ಯನ ಮೋನೆಡ್ದು ಯಾವ ಕಾಲೋಗ್ಲ ಆಜರೆ ಬಲ್ಲಿ ಮಾಜರೆ ಬಲ್ಲಿ ಪಂಪಿನ ಮಲ್ಲ ಅಂಗಲಾಪದ ಒಟ್ಟುಗು ಒರಂಬ ಕಾಲೋರ್ದು ನುಂಬು ವಿಜಯನಾಥ್ ವಿಠಲ್ ಚೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಮೊಡಿ ನಂಚಿತ್ತಿನ ಲೇಸು ಬಲೆ ತೆಲಿಪಾಲೆ ಬಲೆ ತೆಲಿಪಾಲೆ ಪನ್ನಿ ನಂಚಿತ್ತಿನ ಲೇಸು ನಮ್ಮ ತುಳುನಾಡು ಉದಿಪು ಆನಂದಾಂಡಲ ಇಡೀ ಲೋಕಡೆ ಅಜನ ಮಲ್ದಿನ ಸತ್ಯ ಸಂಗತಿ ನಿಕಲಿಗ ಮಾತೆರೆಗಳ ತೆರೆದಿತ್ತಿನ ಚಿತ್ತಿನ ಸಂಗತಿ 16 ಕೋಟಿ ಜನ ಯೂಟ್ಯೂಬುಡು ತೂದು ಕುಸಿದೆ ತೊಂದರೆ ಪಂಡ 5 ಮಿತ್ತಿ ಚಲ್ಮದ ಸಂಗತಿ ಬುಡ್ಚು ಬಂದಲೆ ಅಂಚಿತ್ತಿನ ಬಲೆ ತೆಲಿಪಾಲೆದ ಒರ್ಮನೆ ಎಸಲುಡು ನಮ್ಮವಲ್ಲ ಬಂದಲೆ ಈ ಒಂಜಿ ಒರ್ಮನೆ ಎಸಲಗ್ಲ ಮಲ್ಲ ಸಾಕಾರ ಕೊಡ್ತಿನ ಕುಲು ಏರಂದು ಪಂಡ ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ನೆತ್ತ ತರೆ ಬರವೇ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲು ಒರ್ಂಬ ಬಂದಲೆ ರೋಹನ್ ಕಾರ್ಪೊರೇಷನ್ದ ಬಗ್ಗೆ ಪಂಪಿನ ಪೊರ್ತುಡು ಒಂಜಿ ಸಂಗತಿ ಪನೋಡೆ ಇಂಚೋಗಕಲ್ನ ಪೊಸತ್ತೊಂಜಿ ಯೋಜನೆ ನಿಕಲ ದುಂಬದಿ ಕಡೆ ಬೈದನು ನಮ್ಮ ಹಳೆಂಗಡಿ ಮಾರ್ಗೊಡ್ದು ಕಿನ್ನಿಗೋಳಿಯ ಬರಿಪಿನ ಅಲ್ಪ ನಡುಟು ಕೋಡಿ ಪಂಡ ಶೀನಪ್ಪಯ ಕೋಡಿ ಪನ್ನಂಚಿತನಂಜಿ ಊರುಂಡು ಅಲ್ಪ 32 ಎಕರೆ ಜಾಗಡು 372 ಎಡ್ಡೆ ವ್ಯವಸ್ಥೆಲು ಪುನಂಚಿತಿನ ಇಲ್ಲ ಗೊಂಚಿಲು ಆ ರೋಹನ್ ಎಸ್ಟೇಟ್ ಪನ್ನಿನ ಪುದರಡಿ ನಿಕಲಿಗೆ ತಿಕ್ಕೊಂಡು ಬಂದಲೆ ಬೋರ್ಡ್ ತಿನ್ನಕ್ಕೂ ಖಂಡಿತ ಬದಲಾಡಿಗೆ ಪೋಲೆ ಪನ್ನಂಚಿತ್ತಿನ ವಿಚಾರವನ್ನು ಪನೊಂದು ರೋಹನ್ ಕಾರ್ಪೊರೇಷನ್ ದಕಲ ಮಲ್ಲ ಮಟ್ಟದ ಸಹಕಾರ ಅಂದಾಂಡ ಐಕ್ ಬಲದಿಂಜಾದಿ ನಕುಲು ನಮ್ಮ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಮರ್ಗಿಲ್ದ ಸಹಕಾರ ಸುಮಾರು ಜನ ತಗೊಂಡು ಐಟ ಒಂಜಿ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿಲ ಉಂಡು ಐತ ಒಟ್ಟುಗು ರಿಷಿ ಹಾರ್ಡ್ವೇರ್ ಅಂಚನೆ ಸುಮಾರು ಜನ ಮರ್ಗಿಲ್ದ ಸಾಕರಣ ಮಾತ ಸಾಕಾರ ನೆನವರಿಕೆ ಮಲ್ತೊಂದು ಇನಿತ್ತ ಈ ಒಂಜಿ ಪಂತುನು ಸುರ್ಮಲ್ ನಂಚಿತ್ತಿನ ಪೊರ್ತು ಬಂದಲೆ ಈ ಪೊರ್ತುಡು ನಮ್ಮ ಕುಸಾಲ್ದ ಕಲಾವಿದರು ತನ್ನ ಪೆರ್ಮೆದ ಅಭಿನೋ ನಿಕಲ ದುಂಬದಿ ಕಡೆ ದೀಪಿನಂಚಿತ್ತಿನ ಪೊರ್ತುಡು ಅಕಲ ಅಭಿನದ ಚಾತುರ್ಪು ಏತು ದುನ್ನ ಬನ್ನ ಏತು ಐತ ಗಿಡ್ಪು ಏತು ಐತ ಪತ್ತಿ ಏತು ಪಂಪಿನೇನು ಲತ್ತದು ತುಂಕುದು ಅಂಚಿ ದಂಗಂದಿಲಕ್ಕ ಇಂಚಿ ವರ್ದಂದಿಲಕ್ಕ ಕೊಡಂಜಿ ಮರ್ಗಿಲ್ಗ ತೊಲಂಕಂದಿಲಕ್ಕ ಎಡ್ಡೆ ರೀತಿದ ದೇವರಿಗೆ ಸಮಾಧ ಸತ್ಯೋಗ ಸಮಾಧ ತೀರ್ಪು ಕೊರ್ಪಿನಂಚಿತ್ತಿನ ರಡ್ಡಿ ತೀರ್ಪುಗಾರರನ್ನ ಮೊಟ್ಟುಗುಲೇರು ಒಂಜಿ ಈ ಒಂಜಿ ಲೇಸದ ಉದಿಪನದ
ಒಟ್ಟಾರ ಮೇದ ಗುರುಕಾರ್ಲ ನೆಂಚಿತ್ತಿನ ನಮ್ಮ ಟಿವಿದ ಗುರುಕಾರ್ಲ ನೆಂಚಿತ್ತಿನ ಡಾಕ್ಟರ್ ಶಿವಶರಣ ಚಟ್ರ ಅಂಚನೆ ಈ ಪೊರ್ತುಡು ನಂಗೆ ಮಲ್ಲ ಮಟ್ಟದ ಸಾಕಾರನು ಈ ಒಂಜಿ ಲೇಸು ಕೊರೊಂದೊಪ್ಪು ನಂಚಿತ್ತಿನ ಎಡ್ಡೆ ಉಡಲದ ಮಲ್ಲ ಮನಸ್ಸದ ಗುರ್ಮೆ ಸುರೇಶ್ ಶೆಟ್ರು ಆ ರಡ್ಡು ಜನಲ್ಲ ಭಿನ್ನಾದಿಗದ ಪೀಠೋಡು ತೀರ್ಪುಗಾರರನ್ನ ಪೀಠೋಡು ಕುಲ್ತಿನ ಆ ರಡ್ಡು ಜನಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆಡೆದುಕೊನೊಂದು ಈ ಒಂಜಿ ಪೊರ್ತುಡು ನಂಗೆ ಈ ಲೇಸಿಗೆ ಮಲ್ಲ ಮಟ್ಟದ ಸಾಕಾರ ಕೊರೊಂದೊಪ್ಪು ನಂಚಿತ್ತಿನ ದರ್ಶನ್ ಬ್ಲಾಕ್ ಸ್ಟೋನ್ ಅಗರ ಬತ್ತಿದ ಉಪ್ಪಿನಂಗಡಿ ನಮ್ಮ ಸುದ್ದ ತುಳುಡು ಪನ್ಪುಂಡು ನಂಡ ಉಬಾರ್ದ ಒಂಜಿ ಪಟ್ಟು ಪಸರು ನಂಚಿತ್ತಿನ ಪಂಡ ಡಿಸ್ಟ್ರಿಬ್ಯೂಟರ್ದ ಒಂಜಿ ಮುತಾಲಿಕೆನ ವಯಸ್ಸೊಂದಿ ನಂಚಿತ್ತಿನ ಗೋಪಾಲಕೃಷ್ಣ ರುಲ್ಲೆರ್ ಅರೆಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆದ ಉಡಾಲ್ಡಿ ಎದುಕೊನೊಂದು ಇತ್ತೆ ಈ ಒಂಜಿ ಪಂಥದ ಕಲಕ್ಕೆ ಕಲಾವಿದರನ್ನು ಎದುಕೊನಂಚಿತ್ತಿನ ಪೊರ್ತು ಬಂದುಲೆ ಅಕುಲು ತೆಲ್ಪಾರೆ ಪೆದಾಡಿ ನಂಚಿತ್ತಿನ ನಿಕಲೇನು ಬೋಡ್ತಿನಾತ್ ಬಂಜಿ ಅರ್ಕಲ್ ಬೂರ್ಲೆಕ ತೆಲ್ಪಾರೆ ಪೆದಾಡಿ ನಂಚಿತ್ತಿನ ಸಂಗತಿ ದಾದ ಅಂದ ಪಂಡ ನಮ್ಮ ತುಳುನಾಡು ಹೆಚ್ಚಿನ ಇಲ್ಲಲ್ಲೆಡೆ ನಡಪು ನಂಚಿತ್ತಿನ ಸಂಗತಿ ವಿಶೇಷವಾದ ದುಂಬುದ ಅಂಜಿ ಪ್ರಾಯದ ಕಲೆಗೆ ಕುಲ್ನೆಕ್ ಲಕ್ಕಿನಕ್ಕೆ ಪರಕೆ ಬನ್ಪಿನ ಒಂಜಿ ಅಭ್ಯಾಸ ಉಂಡು ಅಂಚಂದ ಅವು ಮೂಢನಂಬಿಕೆ ಅಂದಲ್ಲ ನಮ್ಮ ಪಂಡ್ರೆ ಅಬ್ಜ ಐತ ಉಲಾಯ್ಡೊಂಜಿ ಮೂಲನಂಬಿಕೆಲ ಉಂಡು ಎತ್ತೋ ಸರ್ತಿ ವಿಜ್ಞಾನಗೂ ಮೀರ್ದಿನಂಚಿತ್ತಿನ ಶಕ್ತಿ ಆ ಪರಕೆದ ಉಲಾಯ್ಡುಂಡು ಶುದ್ಧ ಉಡಲಿಡು ಎಡ್ಡೆ ಮನಸ್ಸಿಡು ಪಂಡಿನ ಪರಕೆ ಪಂಡಿ ಪಾತೆರ ದೊಂಡೆಡ ಓಡುನ್ನ ಅಂಡನೆ ಪಲಿಪ್ಪುನ ನಮ್ಮ ತೂಪ ಅಂಚಿತ್ತಿನ ಒಂಜಿ ಪರಕೆ ಪಂಡ ಐತ ಪಿರೋಡು ದಾದಮಾತ ಆಪುಂಡು ದಾದಮಾತ ಸಂಗತಿಲು ಬರ್ಪುಂಡು ವಾನಮನೆಡು ತೆಲ್ಪವಲಿ ಪನ್ಪಿನ ನಿಕಲ ದುಂಬದಿ ಕಡಿತ್ತೆ ತೆರಿಪಾರೆ ಬರಲ್ಲರು ಹರಿಣಿ ಕಲಾವಿದರು ట్యాబ్లేదన్న టెంప వస్తుంది మనోరా దాదే గాడి తాంటున్నాను వల్ల ఆ బల్లి ఆ బల్లి ఆ బల్లి ఆ బల్లి ఎత్తేదా అంటుంది ಒಂಜಿ ಸಲ ತಿಗಲೆ ದೀಜ ಮಾರ దానే ಎಂಜಿನ ಯಾನ್ ದಾದ ಬಣ್ಣಿ ఈ దాదా బన్ని గాడి- తాంటుండ బన్ని రబండరి తాంటుంది యా బండ ತಾಂಟಿ ಪಕ್ಕ ಸಾಂಗ್ ಮನ್ಪುಣ ಮೂಜಿಗಾಸ್ತೆ ಒಂಜಿ ಸಲ ತಿಗಲೆಗೆ ದೀಜ ಮಾರ ಸತ್ತಿ పోయాರ ಯಾನ್ ಎನ್ನ ಮಂಡೆ ಚಡುಲ್ಲೆ ಗೊತ್ತುಂಡ దాదే మండే జాదా ಯಾನ್ ಟ್ಯಾಬ್ಲ ವಯಸ್ಸೊಂದಿನಿ ಮಾರ మండే చాపనకులు టాబ్లెట్ దయవసున్నాడు ಬಂಜಿಂಗ್ ಯೋಚಾ జల్లి నింగి లైక్ ಜಲ್ಲಿ ನಮ್ಮೆ ನಿಂಗಡ ಮಾರಿ ಯಾ ಎನ್ನ ಮಂಡೆ ಚಡುಲ್ಲೆ ಗೊತ್ತುಂಡ ದಾದೆ ಯಾನ್ ಕೋಡೆ ಟ್ಯಾಬ್ಲದ ಕಾನ್ಸೆಪ್ಟ್ ಎಂಜ ಗೊತ್ತುಂಡ ఎంజ కాన్సెప్ట్ ಬ್ರಹ್ಮ ಕಪಾಲ ఆ బ్రహ్మ కప ಬ್ರಹ್ಮ ಕಪಾತ ನೀನ್ ಅಮ್ಮ ಕಪ ಮಂಡೆ ಸಮಯ ಬ್ರಹ್ಮ ಕಪಾಲ ಯಾನ್ ಇಂಚ ಕಾಸ್ಟ್ಯೂಮ್ ಪಾಡುವೆ ఏం చేంజా ಯಾನ್ ಇಂಚ ಕಾಸ್ಟ್ಯೂಮ್ ಪಾಡು దేవర ముల్తుర్ గాడి పోలే ದೇ వర పోలే Got the man with the plan right here. Bringing swag with the man right here. మీరు కాస్ట్యూమ్ బుడ్లే చడ్డీ ఎంచ వాడువరా ఇంకా అంద జాబు ಚಡ್ಡಿ ಅಂಚ ಪಾಡುವೆ ಅಂದ ಈ ಫ್ರೀ ಉಪ್ಪುನ ಎನ್ನ ಇಲ್ಲಗ ಬಲ ಪಾಡ್ ತೋಚ್ಪೋವೆ ಮಂಡೆ ಸಮಯ ಚಡ್ಡಿ ಅಂಚಲ ಮಾಡುವೆ ತರೆಕಲ ಮಾಡುವೆ ಮೋಸ್ಕಲ ಮಲ್ಪೋವೆ మా మూసిన మాత్ర సైత్య పోవి ಅವು ಎನ್ನ ಚಡ್ಡಿ ಯಾನೆ ಮೂಸು ಮಣ್ಣ ನಿಕತಲ ಮಂಡೆ ಚಮರ್ಚಿ ಯಾನ ಎನ್ನ ಮಂಡೆ ಚೆಂದಮ್ಮ ಎಂಜ ಗೊತ್ತುನ ದಾದೆ ಬ್ರಹ್ಮಗ್ ತರೆ ಎತ್ತು ಪತ್ತತರ ಬೆನ್ ಕೆರ್ಲೆ ಮಾರೇ ಇರಲ್ಲ ಪತ್ತು ತರೆ ರಾವಣೇನ ಬ್ರಹ್ಮಗ ನಾಲ್ ತಾರೆ ನಾಲ್ತರ ಇಂಚ ತೂಪೆ ಒಂಜಿ ಮಂಡೆ ಇಜ್ಜಿ ಕಕ್ಕೆ ಕೊಂತುನದ ಅನ್ನ ಕಕ್ಕೆ ಕೊಡ್ರೆ ಒಂಜಿ ಮೀನ ಮುಟ್ಟೆನೆ ಪನ್ಪುನಗೇನು ಒಂಜಿ ಮಂಡೆ ಅಂತ ಅದ ಅನ್ಬೇಕು ಟ್ಯಾಬ್ಲ ಫೋಡತ ಮರೆ ಐದು ಪಕ್ಕ ಮೂಜಿ ತಾರೆ ನಿಂಚೆ ಫಿಕ್ಸ್ ಮಲ್ತೆ ಕಮಿಟಿದ ಸದಸ್ಯವರಿ ಬತ್ತಿ ಆ ತಾರೆ ಹಿಡಿದು ಈ ತರೆಗೆ ಬತ್ತಿ ಅಣ್ಣ ಬ್ರಹ್ಮಗೆ ಬಲ ನಾಲ್ ತಾರೆ ಅತಿ ಇನ್ನ ತಾನೆ ಮೂಜಿ ತಾರೆ ಐಕೆ ಅನ್ಪಂಡೆ ಬ್ರಹ್ಮದೇವಿಯರು ಬೊಚ್ಚಾಂಜನೆಗೆ ತರೆ ಪಾಡ್ರೆ ಪೋಪು ಜರದ ಬಂಡೆ ಆಂಡಲಾಗ ಅಸ್ಕಿ ಹಿಡಿದೋಗ ಬಂಡೆ ಅದ ಗೊತ್ತೀನಿ ಇನ್ನು ಐತಾರತಿ ಅಂಚೆ ಒಂಜಿ ತರೇನು ಕುಚಿದೇವ್ರೆ ಕೊಡ್ತಿರಂದು ಬಂಡೆ ಟೋಟಲ್ 4 ಸಾರ ಗೋಯಿಸೊಂದಿನಿ ಒಂಜೊಂಜಿ ಸರದಲಕ ಮಂಡೆ ಒಂಜೊಂಜಿ ಸರಲಕ ಎಂಚಿನ ಅವಸ್ಥೆ ಮಾರೆ ಆಯ್ ಕೊರ್ನಿ ಮೂಜಿ ಸರ ಮಾತ್ರ ಒಂಜಿ ಸರ ಲೆಸ್ ಚೆಕ್ ಅವ ಇತ್ತಿನ ದೈವ ದೇವಸ್ಥಾನಕ್ಕೆ ಹೊರಗೆ ಹೂವಕ್ಕೆ ಬರೋದಿಲ್ಲ ಇರತ್ತಾ ಅಲ್ಲೇ ಹೂವಕ್ಕೆ ಹಾಕ್ತೀನಿ ಬತ್ತರ ರಿವರ್ಸ್ పోయిందే ఎదురు పోదు ఫిరావత్తిని దాయ పండ పల్తి అది కెమెరాದ ಮಿತ್ತು ಬೂರೋಡುಂದ ಸರಿ ಬಿಡ್ಕ ಎಂಚಿನ ಸ್ವಾಮಿ ದೇವರೇ ಏನನ್ನೆಲ್ಲ ತಂದು ಬತ್ತಿನ ಯಾದವಾಗಿ ಸನ್ನಿಲ ಮೀರ್ಜಿಂದ ಯಾ ನಾಯನ ಕೈಟೇ 200 ರೂಪಾಯಿ ಬೋನಾಗ ಪರಕೆ ಆಡ ಇತ್ತಿನ ಒಂಜಿ ಸರ ಆಯನ ತಿಗಲೆ ದೀತಿನ 200 ರೂಪಾಯಿ ಓಲ್ತು ದೊಡ್ಡ ಇತ್ತ ಪರಕೆ ಪೂವಕ್ಕೆ ಓಲ್ ದಿಕ್ಕಿನಿ ಓ ಪರಕೆ ಪೂವಕ್ಕೆ ಓಲ್ ದಿಕ್ಕಿನಿ ಮೆಂತಕೇನು ಯಾನ್ ಬೆದ್ರ ಟ್ಯಾಬ್ಲೋ ಇಸೋಂಜಿನತ ಬೆದ್ರರ್ದ ಸೀದ ಬನ್ನಕ ಕೈಕಮ್ಮದ ಅಲ್ಪ ಈ ಪರ ಬುಣ್ಣತ ಟೈಟಾನಿಕ್ ದ ಹೀರೋಯಿನ್ ಲಕ ಇಂಚ ಒಂದು ಏಪಲ್ ಎನ್ನ ಗಾಡಿ ಬ್ರೇಕ್ ಪುಚಿ ಕೋಡೆ ದಾದನ ಬ್ರೇಕ್ ಇತ್ತು ಈಜಿನ ಪಲ್ಲಿ ಅಡಿಕೆ ಬೂರ್ತಿಲಕ ಬೂರ್ತು
ಅವು ಅಂಚತ್ತ ಮಗ ಯಾನು ಪರಾಕೆಡು ಮಾತ ಮುಲ್ಪ ಪರಾಕೆ ಬಾರ್ದು ಬೆದ್ರಾಡಿ ಎನ್ನ ಸಂಬಂಧ ದಕ್ಕಲು ಮಾತ ಎಡ್ಡೆ ಹೊಡೊಂದು ಪಂಡದು ಸೀದ ಒಂಜಿ ಗಾಡಿ ತಿಕ್ಕನು ಮಗ ಐಟ್ ಕೈ ಕಂಬ ಮುಟ್ಟ ಬತ್ತೆ ಆಯ್ ಅವಳು ಏನನ್ನು ಜಪ್ಪುಡದೆ ಆಯ್ ಅಂಚಿ ಪೊಲಾಲಿ ದಂಚಿ ಒಡೆಗ ನಮ್ಮಡಿ ಪೋಯಿ ఒక పొలాలు ఇర్ది ఎన్న ఊరుకు పోడతే అన్న కై కంబర్ది ఎంచ పోపునింది సుమారు వానలేక మాత కైతో జయ ఏర్ల ఉంటాయి నెచ్చి మాత ನನ್ನ ಸೈತನ ಮಾರಿ ಬೋಂಡು ಬಂಡು ನಡು ಮಾರ್ಗೋಡ್ಬೋದು ಇಂಚೆ ಆತ ಬರ್ತನಾಗ ಪುಣ್ಯೋಡು ಬ್ಯನವಾನ ಬರ್ತಂಡಿ ಆಯ್ತಾ ಪಿರಾವುಡು ಪುಳ್ಕ ಕುಳ್ಳೊಂದು ಸೀದ ಬೈತೀನಿ ಮಗನೇ ఒక ಒಂಜಿ ಮಗ ನಮ್ಯಾಗ ಸಮ ಗಟ್ಟವಾನೋನು ಬುಟಿಯರ ಗೊತ್ತಿಜ್ಜಿ ಮಗ ಇದೇ ಮುಟ್ಟ ಬೈತು ಅಹಂಕಾರದ ಪರಬುತುಲ ಇತ್ತಿನ ಹಂಪುಸುಲೆಗ್ ಮಾತ ವಾನೋನು ಬಾಡೊಂದು ಅರ್ಪುನಿ ಓ ಹಂಪುಸು ಹಂಪುಸು ಅವು ಹಂಪುಸ್ ಹತ್ತು ಮಾರ್ರೆ ಅವು ಹಂಸು ಇರ್ನ ಇಂಗ್ಲಿಷ್ ಟೀಚರ್ ಏರಿಯೇ ಹಂಪುಸ್ ಅತ್ತ ಅವು ಹಂಸ ಆಯ್ತು ಆಯ್ತು ಬೊಕ್ಕ ಎನ್ನ ಟೆಂಪೋಡ್ ಬರೋದು ಈ ಪರಬುನ ಅಧಿಕ ಪ್ರಸಂಗದುಲ್ಲ ಎನ್ನ ಟೆಂಪೋಡ್ ಕೀಲ್ ಕುದುರೆ ಉಂಟು ಟ್ಯಾಬ್ಲೋ ಆತ ಕೀಲ್ ಕುದುರೆ ಮಿತ್ತು ಕುಲ್ದು ಮೇರ್ನ ಒಂಜಿ ರಾಣಿ ಹಬ್ಬ ಕಲಗ ಡೈಲಾಗ್ ಅಲ್ಪ ಒಂಜಿ ತಲ್ವಾರ್ಗೆ ತಂದು ಗೀಸೆರೆ ಯಾನ್ ಏರ್ ಗೀಸೆರೆ ತೂಪುನ್ ಮಾರ್ರೆ ಅವ ಅಂಚತ್ತ ಮಗ ಪೋರ್ಸುಗೀಸರೆ ಮೇರ್ ಬಂತೀನಿ ಗೀಸೆರೆ ಅಂದೆ ಮೇರ್ನ ಡೈಲಾಗ್ ಗೀಸೆರೆ ನಿಮಗೆ ಕಲ್ತಪ್ಪ ಬೇಕೆ ಕಲ್ತಪ್ಪ ಅವು ಕಲ್ತಪ್ಪ ಬೇಕೆ ಅತ್ತ ಮಗ ಕಪ್ಪ ಬೇಕೆ ಕಪ್ಪ ಈರ್ ಬಂತೀನಿ ಕಲ್ತಪ್ಪನೆ ಅವು ಪನ್ಯರೆಯನ್ನ ಕಪ್ಪ ಬೇಕೆ ಕಪ್ಪ ಅಂದು ಬಂತೀನಿ ಈ ವಾನನ್ನೊಂದು ಅಂಪುಸುಗು ಬಾಡಿ ಅತ್ತ ಅವು ಕಪ್ಪ ಪೋದ ಅಡೆಗೆ ಕಲ್ತಪ್ಪ ಎಂಕಿನ ಅವಸ್ಥೆ ಮಾತ್ರ ಅಂದಂದಿ ಏ ಎನ್ನ ಡ್ರೆಸ್ ಪೂರ ವಾಸನೆ ಬಿಡು ಒಟ್ರಾಸಿ ಬಂತು ಮಾಡ್ತೀನಿ ಪೊಂಜು ಈ ಬಾಳೆ ಈ ನಿನ್ನ ಆ ಕೀಲು ಕುದುರೆದ ಪೋಸಾಕ್ಲೇನು ಒರ್ಸೋಗೋರಲ್ಲ ನೀರಿಗೆ ಬಾಡೋಡು ಮಗ ಅವ ನಾನು ಅವೇ ವಾಸನೆ ಬರಜಿತ್ತನ ಓ ದೇವರೇ ವಾಸನೆಡು ಮೂಂಕು ಬುಡಿಯರ ತೀರುಜಿ ಮಗ ಬೊಕ್ಕ ಯಾನು ಅಲ್ತೆ ಒಂಜಿ ಪರಕೆ ವಂಡಿನಿ ಅತ್ತ ಸ್ವಾಮಿ ದೇವರೇ ಮ್ಯಾನ ಟೆಂಪೋಡಿ ಅನ್ನು ಪೊರ್ಲೂಡೆ ಮೂಂಕು ಬುಡೊಂದು ಇಲ್ಲ ಮುಟ್ಟ ಎತ್ತಿ ಅಂದ ಒಂಜಿ ಬೊಳ್ಳಿದ ಮೂಂಕುನು ಪರಕೆ ಆಡುವೆ ಅನ್ನಿ ಮಗ ಇತ್ತೇನೆ ಲಾಸ್ ಅನ್ನೆ ದೊಡ್ಡ ಇತ್ತ ಮೂಂಕು ಬಂದ ಬೊಳ್ಳಿದ ಮೂಂಕತೆ ಒಂದು ವೇಳೆ ನಾಳೆ ಮಗರ್ಜಿಂದ ಬೊಳ್ಳಿದ ನಾಲೈ ಪರಕೆ ವಂಡ ಅಂದಡಿ ಗೊತ್ತಾ ಅವ ಇತ್ತಂಬ್ಯನ ಕಾರು ಸಮ ಇಜ್ಜಿ ಮನ್ಕ ಒಂಜಿ ಬೊಳ್ಳಿದ ಕಾರು ಪರಕೆ ಇತ್ತೇನೆ ಲಾಸ್ ಅಂದ ಇತ್ತಿನ ಪರಕೆ ಬರ ಪಣ ಏರೆ ಲಾಸ್ ಮಾಡ್ಪುನೀರು ಏ ದೊಡ್ಡ ವಾ. ಇರಡಿ ಕೇನೋಡಿ ನಿತ್ತೀನಿ ಓ ಮಗ ಒಂಜಿ 4 ದಿನ ಹಾ. ಮೇನ್ ನೀರ್ಗೋ ಒಂದೆ ಏತದಿ ನಾನು ಮಗ 4 ದಿನ ಮೇನ್ ನೀರ್ಗೋ ಒಂದೆ ಸ್ವಾಮಿ ದೇವರೇ ಮ್ಯಾನೊಂಜಿ ಮೈ ನೀರು ಪೊರ್ಲೂಡೆ ಪೋಂಡ ಯಾನೊಂಜಿ ಅತ್ತ ಮಗ ಒಂಜಿ ಬೊಂಡ ಪರ್ಂಡ ಅಂಡು ಸಮ ಪೂಜಾ ಅಂದ ಬನ್ಯ ಈರ್ ಬೊಂಡಡಿತ್ತಾರ ಅಂದಿಯಾ ಇಂಜಿ ಬರಿ ಏರ ಬತ್ತಿ ಏರಿಯಾ ಯಾತವ ಇದೆ ಅಲ್ಲ ನಾನೇ ಒಂದು ಭೀಮೆ ಬೋರ್ ಮಂಡೆನೆ ಅಪಂಡ ದಾದ ಗೊತ್ತುನಿ ಹಾ. ಅಸ್ತಿನಾವತಿ ಕೌರವರೆ ಗಾಂಡತೆ ಇತ್ತೆ ಅರಸಿನ ಮಕ್ಕಿಲ ಕೌರವರೆ ಗಾಂಡ ಎಜ್ಜಿ ಅರಸಿನ ಮಾಕಿ ಕುಂಬ್ರದ ನಾರಾಯಣರೇ ಎಕ್ಲೆ ಗಾತಿನಿ ಅರ್ಗೆಂಡ ಪಂತಿನ ಜೇರು ಪಾಲು ಕೊಡ್ತು ಜೇರಿಯಾರು ಆರು ಓಡೆ ಪಂತೆ ಸೀದಾ ಹೋತಿರಾರು ಹಾ, ಹಾ. ಏ ಅಸ್ತಿನಾವತಿ ಕೌರವರೆ ಗಾಡತ ಅಂಚ ಭೀಮನ ಮಂಡೆ ಬೆಚ್ಚರ ಕುಜಲ್ ತಾಳ್ತೀನಿ ಅಂಚೇನ ಸೈಪುಣೇನು ಕರ್ಮ ನ, ನ, ನ. ಇನ್ನು ಕದೆ ಕದೆ ಉಳ್ತಾಳ್ತೀನಿ ಅಂಚ ಹತ್ತು ತಾಳ್ದಿನಿ ಕಿರೀಟ ತೀದು ಕಿರೀಟದಿನ ತಾಳು ಸತ್ಯಗ್ ನೇ ಗತೆ ಕತೆ ನೇ ದೊಡ್ಡ ದೊಡ್ಡ ಯಾನ್ ಬೈಕ್ ಇಡು ಬರೋ ಅಂದಿತ್ತೆ ಬನ್ನಾಗ ಎದುರು ಟ್ಯಾಬ್ಲದ ಟೆಂಪೋ ಪೋಂದುಂಡು ಈ ಗಾದೆ ಪುಲ್ಕ ತಾಳ್ದತ್ತಿ ಯಾನ್ ಕೀ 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 ಬಂದು ವಾರ್ನಾಕ್ಯ ಟೆಂಪೋದಾಗ ಕೇಳಿ ಜಾಯ್ ಸೀದಾ ಪೋಯ್ನಿ ಇತ್ತ ಟೆಂಪದ ಬಿರಾವಡೆ ಕಿಂಗ್ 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 ಕಿಂದು ಮಾರ್ನು ಆಡೊಂದು ಹತ್ತದಿನ ಏನ ಯಾನಿತ್ತು ದೊಡ್ಡ ಯಾನು ಒಲ್ಲ ಯಾನು ಟೆಂಪದ ಪಿರಾವುಡು ಕುದುರೆದ ಮಿತ್ತು ಕುಲೊಂದಿತ್ತ ಎನ್ನ ಸೌಂದರ್ಯಗು ಮರಲಾದಂಬಿ ಓಂಗೊಂದು ಪಿರಾವುಡೆ ಬತ್ತದ ನಿಂದ ಎಣ್ಣಿದ್ಯ ಈರ್ಮಲ್ಲ ದೀಪಿಕ ಪಡುಕೋಣೆ 18 ವರ್ಷ ಪುನಗ ಯಾನು ದೀಪಿಕಾ ಪಡುಕೋಣೆ ಲೆಕ್ಕನೆ ಇತ್ತಗ್ಯಾವ 18 ವರ್ಷ ಸೊಪ್ಪುನಾಗಳ ಇಂಚೆನೆ ಇತ್ತಾರೆ ಅವು ಬೊಕ್ಕ ದೀಪಿಕಾ ಪಡುಕೋಣೆ ಆಯ್ತು ದೀಪಿಕಾ ನಡುಕೋಣೆ ಒಲ್ಲ ಕೋಣೆಡಿ ಇತ್ತಿನಂದ ಬರ್ಪ ನನ್ನ ದನ ಎಲ್ಲ ಮಾರ್ಗೋಡು ಮಾತ ಬೂರಿದ್ದು ತೀಕಣಿಂದ ನಾನು ಬೆಜ್ಜಿದ್ದು ರಂಚನೆ ಕನತ್ ಕೋರು ಮಗ ಪಡ ಈ ಓಡದ ಬೂಚಿಲ್ಲ ಕನವೇ ಹತ್ತು ಮೇರ್ನ ಅಂದಾಜಿಡು ಯಾನ್ ಟೆಂಪೋದ ಪಿರಾವಡೆ ಬರೋಡುಂದು ಬಲ ಈ ಉಂಟು ಈತ ಇಲ್ಲ ಪುಣ ಏನ ಮಗ ಹೋಯ್ತು ಬೈಕ್ಡ ಬೈಕ್ಡೆ ಸ್ವಾಮಿ ದೇವರೇ ಎಂಬಿಯನ ಬೈಕ್ಡು ಒಂಜಿ ಪೊರ್ಲೂಡ ಆನ ಇಲ್ಲಡೆ ಪೋದು ಮುಟ್ಟಿ ಅಂದಾಂಡ ಯಾನಂಬಿಯನ ಕೈಟೇ ಒಂಜಿ ಬೊಳ್ಳಿದ ಗದೇನು ಪರಕೆ ಆಡುವೆ ಅವ
ಆನದ ಬರ್ಪೇನ್ ಬೊಡ್ಚಿ ಬೊಳ್ಳಿದ ಗದ್ದೆ ಬುಡ್ಚಿಯ ಬಗ. ಅವು ಆಗ ಬಂಗ ಅವು ಆ. ಅವು ಕಮ್ಮಿದ ಅವಡ್ಚ ಎಂಜ ಯಾನ್ ನಿನ್ನ ಕೈತೆ ಒಂಜಿ ಬೊಳ್ಳಿದ ಸೈಲೆನ್ಸರ್ನ ಬರಕ್ಕೆ ಆಡ್ಪವೆ ಅವ ಪ್ಲಾಸ್ಟಿಕ್ ದಾವಂತೆ ದೊಡ್ಡ ಅವು ಕರೆಂಚು ಜಮಗ ಮರ್ಲು ನಿಕ್ಲೆಗ್ ಯಾನ್ ಗದೆ ಕಂತು ಕೊರ್ನನೆ ತಪ್ಪಂಡು ಒಲ ಗುಜಿರಿಗೆ ಮಾರ್ದೋಡು ಆಯ್ತು ಈ ಪಲ್ಲ ಕೈ ಗದೆ ಎಂಚ ತಾಲಿಂದ ಗೊತ್ತಾಯ್ತ ಅವು ಎಂಚ ಅನ್ನ ಮಗ ಯಾನ್ ಪುತ್ತೂರು ರಾಣಿ ಚೆನ್ನಮ್ಮ ಲೆಕ್ಕ ಕುದುರೆ ಪುತ್ತೂರು ರಾಣಿ ಚೆನ್ನಮ್ಮ ಅತ್ತಿ ಕಿತ್ತೂರು ರಾಣಿ ಚೆನ್ನಮ್ಮ ಇರ್ನೊಂಜಿ ಊರು ಪುತ್ತೂರು ಅದು ಬಾರಿ ಬಂಗಾಣ ಮಾರ ಚೆನ್ನಮ್ಮ ಲೆಕ್ಕ ಗದೆ ನಿಂಚ ಫತ್ತೊಂದು ಕುಳ್ಳುದಿತ್ತೇನ ದೇನು ಗದೆ ಅಲ್ಲ ಈ ಪೆದ ಮೇಯ್ತು ಗದೆ ಒಂಜಿ ಮೇಯ್ತು ಕತ್ತಿನ್ಯ ಅಂಚ ಪಿರ ಅವ್ರದ್ದು ಕಿಂಕಿ ಇಂದ ಕೇಂಡಿ ಅಂಕಿ ಇಂದು ಪೋರ್ಸು ಗೀಸೇರು ಕೂಟ ಸ್ವತಂತ್ರ ಕೇನಿಯರ ಬೈಕ್ ಇಡು ಬತ್ತದ ನಿಂದ ಐನು ಪತ್ತದ ಹೋಯ್ತು ಮಂಡೆ ಎನ್ನ ಗದೆ ಅತಿ ಗದೆ ಗದೆ ಮತ್ತೆ ಸೇರ್ನ ಮಾತ್ರ ಆತ ಅಂಚಿನ ಮಾತ ಕತೆ ಮಗ ಈ ಕೈ ಕೊಂಜಿ ಗದೆ ಮತ್ತೆ ಸೇರ್ನಾತ ಆತ ಆಡಿ ಯಾನಂಜಿ ಗದೆ ನಿನ್ನ ಕೈಗೆ ತಿಕ್ಕೆರ ಕಾರಣ ಉಂಡು ಮಗ ಎಂಚ ತಿಕ್ಕನಿ ನಮ್ಮ ಬಾರಿ ಬೇಗೊಡೋರ ಹನುಮಗಿರಿക്ക് ಪೋಡು ಮಗ ಇಂಚಿನ ಮಾರ ಹನುಮಗಿರಿಕ ದಾಯ ಗೊತ್ತುಂಡ ಆ ಗದೆ ಬೂರ್ ನಂಚಿನ ಗದೆ ಪೊರ್ಲೂಡ್ ನಿನ್ನ ಕೈಕ್ ಬತ್ತು ಸೇರ್ನಂದಾಂಡ ಹನುಮಗಿರಿ ಕೊಂಚ ನಿನ್ನ ಕೈತೇ ಬೊಳ್ಳಿದ ಗದೆ ಒಪ್ಪಿಸವೆಂದು ಪರಕೆ ಬಂತೆ ಸತ್ಯ ನನ್ನ ಶ್ವಾಸ ಎರಡು ಲೋನೆದೆ ಪೋಡ ನಾನು ಅವ ಅತ್ತೆ ದೊಡ್ಡ ಗದೆ ತೀರ್ಥ ಪುಣ್ಯಟೀರ್ ಹನುಮಗಿರಿಗೆ ಬರಕೆ ಬಂಡಾರು ಒಂಜು ವೇಳೆ ಬಿಲ್ಲು ತೀರ್ಥ ಪೂರ್ನು ಅಯೋಧ್ಯೆಗೆ ಬರಕೆ ಅನ್ಪರಿ ಪಂಡಿಲೆಕ್ಕ ಒಂಜಿನ ಎಂಪಾಣ್ಣು ಮಗ ಅಯೋಧ್ಯೆ ಬಣ್ಣಗ ನಂಕರ ಬಾರಿ ಬೇಗವರ ಅಯೋಧ್ಯೆಗೆ ಪೋಯಾರುಂಡತ್ತ ಮಗ ಅವು ಪಂಡ ಯಾನೊಂಜಿ ಪರಕೆ ಬಂತೆ ಮಗ 2024 ಇಸವಿಡು ಅಯೋಧ್ಯೆಡು ಪೊರ್ಲಗಂಟದ ಒಂಜಿ ರಾಮನ ಮಂದಿರ ಅಂಡ ನಿನ್ನ ಟೆಂಪುಡೇ ವರ ಅಯೋಧ್ಯೆ ಮುಟ್ಟ ಪೋಯಾರುಂಡು ಎನ್ನ ಟೆಂಪ ಬೆದ್ರರ್ದು ಎಡಪದ ಬೋಪುರನೇ ಡೌಟು ನಾನು ಅಯೋಧ್ಯೆಗೆ ಬಂತಾರ ತೀರು ಆ ನಮ್ಮನೆ ಗುಜಿರಿ ಆತಂಡ ಅಂದು ಅಪ್ಪ ಕೊಂಚ ಬೇಲೆ ಅನ್ಪುಗ ನಮ್ಮ ಆ ಟೆಂಪೋನು ಗುಜಿರಿ ತಕ್ಲೆಗ್ ಮಾರ್ತು ಐತ ದುಡ್ಡು ನಮ್ಮ ರೈಲು ಪೋಯ ಅಂಡ ಇತ್ತೆ ಅಯೋಧ್ಯೆ ಪಂಡ ತೀರ್ಪು ಜಾಗರಜ್ಜಿ ಮಂಡ ಪುಡತ್ ಪಾಡೆ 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 ಅರೆ ಗಿತ್ತು ನೇ ಇರೆಗ್ ಬೇಲೆ ಬರ ಸಂಕಡ ಇರೆಗ್ ಅಂದೆ ಬೇಲೆ ತೂಲೆ ದೊಡ್ಡ ಯಾಲ ಬೆಂದದ ಮೇರ್ನ ಸಾಂಕೊಡ ಅಂದೆ ಇತ್ತೆ ಬೇಲೆಗೆ ಒಪ್ಪುಜೆ ನಮ್ಮ ಬೇಲೆ ಒಪ್ಪುಜೆ ದೊಡ್ಡ ಸ್ವಾಮಿ ದೇವರ ಆಗ ಮಣ್ಣು ಹೊರಗೊಂಜಿ ಪೊರ್ಲೂತ ಬೇಲೆ ಅಂಟುಂದಾಂಡ ఆయన ಇಡೀ ವರ್ಷದ ಸಂಬಳನಿ ಅನುಭೋದವಳು ಪರಾಕೆ ಆಡ್ಪವೆ ಎಂಚಿನ ದೊಡ್ಡ ಬೇಲೆ ದಿಕ್ಕದ ಯಾರು ಪರಕಾಂಡ ಬಿದ್ದರ್ದಿರಿ ನಂಚ ದೊಡ್ಡ ಅಂಚಿಕೆ ಇಲ್ಲಿ ಸುರೂಟು ಮಕ್ಕಳು ಏನನ್ನ ತೂವರ ಬಣ್ಣಗ ಒಂದು ಆನ ಪುಣ್ಣ ಅಂತ ಎಂಚಿನ ದೊಡ್ಡ ಪನ್ಪುರ ಕೇಳಿ ಸುರೂಟು ಮಕ್ಕಳು ಏನನ್ನ ತೂವರ ಬಣ್ಣಗ ಮಕ್ಕಳು ಕೇಂಡೇರಿ ಎನ್ನ ಪುಪ್ಪ ಕೇಂಡೇರಿ ನಿಕ್ ಓಲು ಬೇಲೆ ಅಪ್ಪ ಮಿಲಾದ ಬಣ್ಣಿ ಬ್ಯಾಂಕ್ ಬೇಲೆ ಬ್ಯಾಂಕ್ ಡಯಾನಿಕ ಬೇಲೆ ಏರಿಂಗೆ ಬ್ಯಾಂಕ್ ತುಕೊಂತ ಎದುರಲ್ಲಾಗ ತುಕೊಂಚೂರು ಬಗ್ಗದ ಕೈ ಮುಗಿದುಂತು ಅಂದ್ಯ ಅಂಬ್ಯಾಗ ಬ್ಯಾಂಕ್ ಬೇಲೆ ಅಂದ್ಯ ಎಂಜ ಉಂಟಾರೆ ಅವು ವಿಜಯ ಬ್ಯಾಂಕ್ ದ ಬೋರ್ಡ್ ಉಂತಿಯಾರೆ ಅವ್ವಾನ್ಲ ಪೂರ ಒಂದು 5 ಕಟ್ಟೆ ಉಂಟು ಕರ್ಮ ಈ ಬ್ಯಾಂಕ್ ಡೇ ಬೇಲೆ ನಿಕ್ ಅವು ಎಂಚಿನ ಅನ್ನು ಗೊತ್ತನೆ ದೊಡ್ಡ ಮೂಲ ಅಮ್ಮೇರು ಹೊರ ನಾನು ತೂಯರ ಬತ್ತೀನಿ ಬೇಲೆ ಓಲು ಕೇಂಡೇರು ಯಾರು ಬ್ಯಾಂಕ್ ಬೇಲೆ ಬಂದ ಆ ಟೈಮ್ ಎಂಕ್ ಬ್ಯಾಂಕ್ ಪೈಂಟ್ ಹಾಕ್ಯಾರ ಬೇಲೆ ಬ್ಯಾಂಕ್ ಪೈಂಟ್ ಆರ್ ಎಂಚಿನ ಬೇಲೆ ಅಂತ ಕೇಂದಿದ್ದೀರು ಆರ್ ಕೇಂದಿಲ್ಲ ಜಾನ್ ಪಂತಿಲ್ಲ ಅಂಚಾಯ್ ನೀವು ಆತ ಅಂದ್ ಆಲ್ ಅಮ್ಮೆ ಮಲ್ತಿನ ತಪ್ಪುನು ನಿನ್ನ ಮೇಲ್ದ ಬಿತ್ತು ಬಾಂಡ ಹಾಕೊಂಡ ಆಂಡ ಏಪಲ ಬೇನೋಡು ನಮ್ಮ ಸ್ವ ಉದ್ಯೋಗ ಮಲ್ಪೊಡು ಗೊತ್ತಾಣತ ಈಗ ಇಲ್ಲದ ಖಾಲಿ ಕುಳ್ಳು ತಿನ್ಪುಣತ್ತು ಸ್ವ ಉದ್ಯೋಗ ಮಲ್ಪೊಡು ಎಂಕ್ ಹಿಂದೆ ಸ್ವಾದ್ಯ ಮಾಲ್ಪೆರ ಮನಸ್ಸಿಕ್ಕಿದೆ ಎಂಕ್ ತಿನ್ನೋಡು చెప్పు తినోడు చెప్పు తులే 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 ఒక ఇత్త మల్పుల్న అయ్యినెత్త ఒక నా ఏపల స్వాఉద్యోగం ಗೊತ್ತಾನ ನಿಕೆಂಜಾಂಡ ಸ್ವಾಂತ ನಟ್ಟ ಅದೇ ಬರ್ತಿ ಬರ್ತಿ ದೊಡ್ಡ ಇರಗ ಆಪುಂದಾಂಡ ಬಕಲ್ಲಿ ಇಜಿನ ಮನಿ ಪಂದೆ ಕುಲ್ಲಿ ಮನಿ ಪಂದೆ ಕುಲ್ಡ ಮುಗಿಪುನಿ ಏರಿ ನಮ್ಮೇನ ಆನ್ ಸುರು ಸುರು ಮನ್ ಏನ್ ಯೋತನ ಈ ಒಂಜಿ ಸಂಗ ಜನ್ಪು ಈ ಕೋರಿ ಸಾಂಕು ಕೋರಿ ಸಾಂಕು ನಮ್ಮ ಇವತ್ತೇ ಬಿಡ್ಚಿ ದಯ ಐತ ಲದ್ದಿ ದಿಪ್ಪುನ ಏರೆಗ ಕೋರಿದ ಲದ್ದಿಯ ಮಾರೆ ಕೋರಿ ಎಂಜಿ ನಾನೇನ ಮಾರೆ ಕೋರಿ ಕೋರಿ ಸಾಂಕ್ಲ ಮಗ ಎಡ್ಡೆ ತುಲಾ ಕೋರಿ ಸಾಂಕ್ ಸಾಂಕದ ಬೊಡಿ ತಿಂದಾಂಡ ಕೋರಿ ಬೊಟ್ಟಿಂದಾಂಡ ಕೂಡುದ ಪಡಿದೆತ್ತು ಬುಂಡ ಐನ ಅಮ್ಮಡೆ ಓಡೆಲ್ಲ ಪೋಪು ಜಾವು ಒಕ್ಕೈತ ಕೋರಿದ ಸುಯಿನ ತೆತ್ತದ ಕೆಬಿಕಿರ್ ಮುನ್ನದ ಕೆಬಿಕ್ಕೆ ಪಾಡ್ಯಾರ ಎಡ್ಡಾಪುಣ ಮಗ ಏತ ಲಾಭ ಉಂಟುತಲ ಕೋರಿ ಬಡ್ಚ ಉಪ್ಪಡದ ಬಿಸ್ನೆಸ್ ಅನ್ಕೋ ಉಪ್ಪಾಡ ಮಲ್ತನ್ನೊಂಡತ್ತೆ ಮೋಲೆ ನಾಕದ ಖಾಲಿ ಮಲ್ಪಲ್ ಉಪ್ಪಾಡ ಮಗ ಬೊರ್ಚಿ ಉಪ್ಪಾಡಿಯಾ ಬೊರ್ಚಿ ಉಪ್ಪಾಡೆ ದೊಡ್ಡ ಹೆಚ್ಚಿ ಸಾವಿ ನಿಕಲ ಕರ್ಮ ಎಂಚಿನ ಉಪ್ಪಾಡನ ಕಣ್ಣಗೆ ರಟ್ಟವನ ಉಪ್ಪಡ ಬಡ್ಚಿ ಪಪ್ಪಡದ ಬಿಸ್ನೆಸ್ ಅನ್ಕೋ ಪಪ್ಪಡದ ಬಿಸ್ನೆಸ್ ಮಿನಿ ಮೊಲ್ನ ಪಪ್ಪಡ ಪಂಡ ಮೊಲ್ನ ಪಪ್ಪನೆ ತಿಂದು ಖಾಲಿ ಮಲ್ಪೇರು ಐ ಕಾಲ್ನ ಪಪ್ಪನೆ ನಾಲ್ದು ಬತ್ತದ ಖಾಲಿ ಮನ್ಪೇರ ಪೂಜನಿಕೆ ಅದೇ ದೊಡ್ಡ ಏನ ಪಪ್ಪತಾವು ನಾನು ಬರ್ತಿದ್ದೆ ಇದೆ ಕೋರಿ ಬಡ್ಚಿ ಉಪ್ಪಡ ಬಡ್ಚಿ ಪಪ್ಪಡ ಬಡ್ಚಿ ಓಕೆ ಎಂಜಿನ ಅನ್ಪುನಿ ಎಂಚಿನ ಅನ್ಪುನಿ ಗೌರಿ ಗೌರಿ ಮತ್ತೆ ದೇವಸ್ಥಾನ ಬೋದು ಬತ್ತನೆ ಆತೆ
ఏ కేర్పదే మారే ఇంక రప్పైతే ఫ్లాష్ అయ్యని అదే ఈ పెద్ద సాంకణెంచ పెద్ద సాంకున ಒಯ್ಯಟೆ ಬರ್ಚಿ ಅವು ಏರೆಗಾವಿ ಅಲ್ಪ ಅಂಬಿ ಬಡ್ನಿ ಅಲ್ಪ ಪಡಿಕೆ ಐಪುನಿ ಆ ಗಲೆಜಿ ವಾಸನೆ ಪೂರ ಏರೆಗಾವು పెత్త పొడిచింది పెత్తను ససర మల్తు పాతేరేನ జాగ్రత్త మగవ పెత్తగా ನಮ್ಮ ಭಾರತ ದೇಶೋಡು ಏತು ಪಾವಿತ್ರ್ಯತೆ ಉಣ್ಣೊಂದು ಗೊತ್ತುನ್ನ ಮಗನಿಕ್ಕೆ ಗಾವೋ ವಿಶ್ವಸ್ಯ ಮಾತರಹ ಪೆತ್ತ ಚತುರ್ದಶ ಭುವನ ಪ್ರತೀಕವಾಯಿನ ಪೆತ್ತದ ಅವಸ್ಥೆ ಗೊತ್ತುನ್ನ ನಿಕ್ಕಿ ಪೆತ್ತ ಎಂಚ ಉಣ್ಣೊಂದು పెత్తద రడ్డు కన్నులేడు రామ లక్ష్మణరేను పెత్తద రడ్డు కొంబులేడు సూర్య చంద్రరేను పెత్తద కంటెలడు రుద్రదేవరేను పెత్తದ ಮೋನೆಡೆ ವಿಷ್ಣುದೇವರೇನು ಪೆತ್ತದ ಮೇಟಿತ್ತಿನ ಕೋಟಿ ಕೋಟಿ ರೋಮಲೆಡು 33 ಕೋಟಿ ದೇವತೆಲೇನು ಪೆತ್ತದ ಬೀಲೋಡು ಸರ್ಪ ಸಂತತಿನು ಪೆತ್ತದ 4 ಕಾರಡು 4 ವೇದೊಲೇನು 4 ಕಾರದ ಎನ್ಮ ಹಾವಡಡು ಅಷ್ಟದಿಕ್ ಬಾಲಕೆರೇನು ಪೆತ್ತದ ಕೆರ್ಂದೆಲ್ಡು ಅಮೃತನು ತೂಯಿನ ದೇಶ ಮಗ ನಮ್ಮ ಭಾರತ ಭಾರತ್ ಮಾತಾ ಕಿ ಊಟ ಪೆತ್ತ ಪೆತ್ತ ಓಡೆಗೆ ತಕ್ಕೊಳ್ಳಿ ದೊಡ್ಡ ಇರಿ ಪೆತ್ತ ಬೊಡ್ಚಿ ತಕ್ಕೊಳ್ಳಿ ಇರಿ ಆನ್ ಬುಡ್ಕಂಚಿ ನಾ ಪೆತ್ತ ಪಡಂದ ನೆಂಚ ಗೊತ್ತು ಸಸರಾಂಡ್ರೆ ಬಲ್ಲಿ ಪೆತ್ತಡ ಅಂಬಿಡಿ ಬೆಜೆಂಟ್ ಹಾಪುಂಡು ಪೆತ್ತದ ಪಡಿಕೆ ಅರ್ಕ ಪರ್ಕ ಅಲೆಗ್ ರಡ್ಡು ಕೊರ್ಕ ಗೋಮೂತ್ರ ಸಕಲ ರೋಗ ನಿವಾರಕ ಶಕ್ತಿ ಉಂಟು ಗೊತ್ತಾಂಡ ಪೆತ್ತದ ಪೇರು ಮಾಡ್ದಿ ಏತ್ ಮಲ್ಲ ಜನತಿನ ಕೂಲಿರ್ ಗೊತ್ತುಂಡ ఒక పెత్తದ 5 ಲೀಟರ್ ಪೇರಿಗೆ 3 ಲೀಟರ್ ನೀರು ಬಾರ್ದು 8 ಲೀಟರ್ ಮಲ್ತದ ಮಾರ್ದು ಮಲ್ಲ ಜನಕ್ಕಲು ಎತ್ತು ಜನ ಓಟಿ ಅನಿಕ್ಕೆ ಅವು ಬೋಡೈತೆ ಅವು ದಾಯಗ ದೊಡ್ಡ ಪೇರು ಬೋಡಿಗೆ ಇತ್ತ ಸರಿ ಇತ್ತ ಪೆತ್ತದ ತೊಂಡ್ರ ಕಾಸು ಉಂಡು ಕಾಸು ವಚ್ಚ ಕಾಸು ವಚ್ಚ ದೊಡ್ಡ ಐಕ್ ಕಂಡೋಡು ಏನೇ ದೊಡ್ಡ ಅತ್ತೆ ಕಂಡೋಡು ಕೃಷಿ ಮಾಲ್ತದ್ದು ಕಾಸು ಮಾಲ್ ಪೋಡೋದು ಅಂಚ ಐಕ್ ಮಂಡೆ ಚಂದ ಪೊಡ್ಚಿ ಒಂಜಿ ಬೆದ್ರದ ಒಂಜಿ ಜನ ಉಳ್ಳೇರು ಮ್ಯಾನೇಜರ್ ಉಳ್ಳೇರು ಉಮನಾಥ್ ಪಣದ ಬೆದ್ರದ ಅರೆ ಉಮಾನಾಥ್ ಕೋಟ್ಯಾನೇರ ಬೆದ್ರಡು ಉಮನಾಥ್ ಕೋಟಿಯನ್ನು ಒರಿಯೊಪ್ಪುನ ಮಾರ ಇತ್ತೆ ಪುತ್ತುಡು ಸುಂದರ ರೈ ಮಂದಾರ ಒರಿಯೊಪ್ಪುನ ಬೀಸೋಡು ಅರುಣ್ ಚಂದ್ರ ಒರಿಯಪ್ಪಣ ಇತ್ತೆ ಆಲದ ಬಾದೌಡು ಅರಿಸೆ ಏನನ್ನು ಅರಿ ಅನ್ಬಿಡಿ ಯಾರು ನೀನು ನನ್ನ ಗದೆ ಕೊಡ್ತಾನೆ ಎಲ್ಲ ಬಿಡ್ತುಂಡು ವಿಷಯ ಬಲಿ ಹೊಕ್ಕಳಿನ ಫೋನ್ ಹಲೋ ಯಾನ ಯಾದವೇ ಬಾತಿರ್ನಿ ಇಂದು ಮುಲ್ತೋಂಜಿ ಬೇತೆದಿಂದ ಎಂಜೊರಗಲ್ಲಿ ಯಾದವೆ ಚೊಲ್ಲೆ ಬಾತಿರ್ನಿ ಚೊಲ್ಲೆರ್ಕ ಯಾನ್ ಯಾದವೇ ಬಾತಿರ್ನಿ ಅಂದಂದು ಒಂಜಿ ಲೋನ್ ಓಡಿತಿಂದು ನಂಜಿ ಫ್ರೆಂಡ್ ಮನವರಲ್ಲಿ ಆಯ್ಕೆ ಪೆತ್ತದೆ ಪೆರೆ ಓಡಿತೀನಿ ಏತಾಪುಂಡ 50,000 ಆಪುಂಡ ನಾನು ಎಲ್ಲ ಡಾಕ್ಯುಮೆಂಟ್ ಸಮೇತ ಬರ್ಪೆ ಅವೇ ನೀವು ಜಾಮೀನು ಯಾನೇ ಉಂಟುವೆ ಹಾಗೆ ಸಮ ಉಂತ್ಯರ ತೀರು ಜಾಮೀನು ಎಂಚ ಉಂತ್ವೆ ಇಲ್ಲಿವರೆ ಬಂದೆ ನಾನು ಎಲ್ಲ ಬರ್ಪೆ ದೀಪೆ ಬುಡ್ಪೆ 50,000 ಪಾಸಾಂಡು ಪಾಸಾಂಡಿ ಕಾಸ್ತ ಸರಿ ಇತ್ತ ಪೆತ್ತ ಉಲ್ತೆ ತೊಣ್ಣಿ ದೊಡ್ಡ ಪೆತ್ತ ಒಂದು ಈ ರೋಡ್ ಉಂಡ್ಯಾ ಪೆತ್ತ ಈ ರೋಡ್ ಕೋರಿಪುನತಿ ಪೆತ್ತ ಈ ರೋಡ್ ಕೋರಿಪುನತಿ ಅತ್ತಂದ ಮೂಲೆ ಇಂಚ ಬೋಂಡ ಈ ರೋಡ್ ಅಂಚಪಲ್ಲ ಏರ್ನ ಆ ಪೆತ್ತ వాళ్ళు ಕಮಲ ಕೋಟೆ ಪೇರ್ದ ಡಿಪ್ಪದ ಅವಳು ತಿಕ್ಕಿನಾಲೆಂಡ ಬಂತಾಳಿ ಒಂದು ಪೂವಕ್ಕೆ ಎನ್ನ ಮಗಳೇ ಗೊಂಜಿ ಬೇರಲ್ಲ ಪೆತ್ತ ಗೊಂಜಿ పొద్దులైతున్న పళ్ళ ಮಗಲೆಗು ಪೂದು ಪೆತ್ತಗು ಬೇರ ಮಾರ ಅಂಚಾಂಡ ಇದು ಕಮಲಕರ ನಂಬರ್ ಉಂಡಾ ಕಮಲಕರ ನಂಬರ್ ಉಂಡಾ ಉಂಡು ಉಂಡು ಪಲ್ಲೆ 164 ಬಾರ್ 3 ಅರ್ನ ಇಲ್ಲದ ಡೋರ್ ನಂಬರ್ ಪಂಡ್ರೆ ಪಣ್ಣತ್ತಿ ಅವ್ರನ್ನ ಮೊಬೈಲ್ ನಂಬರ್ ಉಂಡ ಬನ್ನಿ ಬನ್ನಿ 94 48 563 ಬಾಕಿದ ಮೂಜಿ ಆ ಮೂಜಿ ಬೋಡ್ ಚಾತೆರೆ ವಾತೆರೆ ಎತ್ತಿ ತಿಗಲ್ಲ ಆಟದ ಪರಪಿಯ ಸಾವು ಅವು ಹೆಂಗೊತ್ತು ಲಾಸ್ಟ್ ನಂಬರ್ 986 ಲಾಸ್ಟ್ ನಂಬರ್ 986 ಸರಿ ಇಂದು ಆರು ವಾಟ್ಸಾಪ್ ಉಳ್ಳೇರಾ ಈ ಜಾಲಿಲ್ಲ ಅಂಚತ್ತಿ ವಾಟ್ಸಾಪ್ ಪಡೊಂಜಿ ಆಪ್ ಲದ ಚಿತ್ತುಪುಲಿ ಉಂಡಾ ಎಂಚಿನೇ ವಾಟ್ಸಾಪ್ ಪಡೊಂಜಿ ಟ್ವಿಟರ್ ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ಪೂರ ಇರ ಸೌಂಡ್ ಮನ್ಪೆ ಬಂಗಾಪುಡ ಬಂಗಾಪುಡ ಮಾರೆ ഞാൻ പണ്ട് ബൊർച്ച ജന കോസ്റ്റ്ലി ಬಂಗಾಪುಡ ಎತ್ತ ಅನ್ಭವಿಸಲ್ಲ ಅವೇ ಕೋಟೆ ರಾತ್ರಿ ಫೋನ್ ಅಂತ ಬರೋಡು ಬನ್ನಿ ಇಯತ್ತ ಬೊರ್ಚಿ ಗೊತ್ತೊಂಡೆ ಕಾರತ್ತಿ ಆಯ್ತು ವಿಷಯ ಬಲ್ಲೆ ಸರಿ ಇಂದು ವಿಡಿಯೋ ಕಾಲ್ ಅನ್ಪುಗ ಅಂದ ಇಲ್ಲ ಫತಾಲಂಜಿ ಈಟದ ಗೋಲು ಈಟದ ಕೋಲ್ ಅತ್ತು ದೊಡ್ಡ ವಿಡಿಯೋ ಕಾಲ್ ತೂಲೆ ಇತೆ ವಿಡಿಯೋ ಕಾಲ್ ಮಲ್ತ ಒಂಜಿ ಸರಿ ಫೀಡ್ ಮಲ್ಪ ಫೀಡ್ ಒಂಜಿ ರಡ್ಡು ಗೋನಿ ಎನ್ನಕಿ ದೆಕ್ಕಲ ಪಡ ಅವು ಕ್ಯಾಟಲ್ ಫೀಡ್ ಪಂಡ ಸೇವಿಯೇ ಎನ್ನಲಂಜಿ ಸೇವೆ ಪಡವು ಅಪ್ಪಾಜ ಇಂಚಿನೆ ಸೇವ್ ಸಯ್ಯಾಡಂಚಿ ಅರ್ನ ಅಲ್ಲ ಡಿಪಿ ತೊಲಗೆ ಇತ್ತಲ್ಲ ಐತಲ್ಲ ನಾಯಿ ಡಿಪಿ ಅತ್ತಿ ಡಿಪಿ ಡಿಸ್ಪ್ಲೇ ಪಿಕ್ ಮಾರೆ ವಿಷಯ ಬಲ್ಲಿ ಎನ್ನ ಮಾಲ್ ಇರ್ನೇ ಮಾಲ್ ಅವರೇ ಗೊತ್ತು ಜಾ ವಿಷಯ ಬಲ್ಲಿ ಸರಿ ಇತ್ತೆ ತುಲೆ ಯಾನು ವಾಟ್ಸಪ್ ವಿಡಿಯೋ ಕಾಲ್ ಕೊರ್ಪೆ ಅವಾಗ ನೆಟ್ ಬರ್ಪೇರು ಕಮಲಕ ಬರ್ಪೇರು ಅನ್ನಂದು ಅವಮಣ್ಣ ಪೀರೋಡ್ ಒಂಜಿ ಸುರಾಂಗ ನಂಚೆ ಬರ್ಪೇನು ಸುರಾಂಗನಿ ಕಮ್ಮಾಲ ತಿಕ್ಕುವ ತಿಕ್ಕು ಇನಿ ಬೇಗ ಮುಗಿಯು ತಿಕ್ಕು ಇತ್ರ ವಿಷಯ ಬಂದು ಪಾತಿರ್ಲಿ ಅಲ್ಲ ಇತ್ತ ಉಲ್ಲ ಯಾರ್ಪಲ್ಲ ಅಲ್ಲ ಯಾನ
ಒಟ್ಟಿಗೆ ಉಲಾಯಿ ಬೋಡಂತೆ ಇಂದಿ ಜಾರ್ ಪಿದೆ ಬರೋಡು 5 ಬಕ್ಕೆ 20 ಉಲಾಯಿ ಬೋಡು ಅಂದ ರಡ್ ಜನ ಕೋರನೆ ಉಲಾಯಿ ಪೋಯರ ಆಪುಜಿ ಪತೆರ್ಲೆ ಪತೆರ್ಲೆ ಅಲ್ಲಿ ಉಲಾಯಿ ಒಯ್ತೀನಿ ಒಂಜಿ ಎಂಚಿನ ಒಂಜಿ ಕಾರ್ಮಿಕ ಕಮಲಾಗತ್ತ ಎಂಚಿನೆ ಅವು ಸಾನಾನ ಮಾರ್ರೆ ಮೊಬೈಲ್ ಇವು ನೀರು ಪಾತೆರ್ಲೆ ಅಂದ ದಾನತೆ ಕಮಲ ಲಕ್ಕ ಕೂತರೆ ಕೊರ್ಪ ಕಟ್ ಮಾಡ್ತೀನಿಯ ಅಲ್ಲಿ ಓಟ ಅಲ್ಲಿ ನಮ್ಮಡೆ ಪೋಯ್ನಿ ಅಲ್ಲಿ ಕಟ್ ಮಾಡ್ತಿದ್ದೆ ಒಟ್ಟೊಚ್ಚಿ ಒತ್ತು ಚಿಂತೆ ಹೆಂಗೆ ಹೋಗ್ತಾನೆ ಕೆಂಪದ ಒತ್ತಾರೆ ಬಲ್ಲಿ ಕಟ್ಟಾಪುಂಡು ಗೊತ್ತಾನ ಒಂದು ಕೊಲಂಪ್ಲೆ ಅಲ್ಲಿ ಬತ್ತೀರ ಅಲ್ಲ ಅಲ್ಲಿ ಪಿರ ಹತ್ತೀನಿ ಐಕೆ ಓಟ ನೀ ನಮ್ಮ ಕೊಡೆ ಕೊಟ್ಟುನಿ ಅಂದು ಕಮಲ ನಮ್ಮ ಸೀದ ವಿಷಯಕ್ಕೆ ಬರ್ಕ ಕೊಡೆ ಪೇರ್ತ ಟಿಪ್ಪದವಳು ತಿಕ್ ಓ ಉಪ್ಪು ನೀರು ಓಡಿ ಅಲ್ಲಿ ಪಂಡಿನ ಪಾತೆರನ್ನು ಒರಿಪ್ಪ ಅವನೊಂಜಿ ಬದ್ಧತೆ ಇಜ್ಜಿ ಅಲೆಗಿ ಕೊಡೆ ಈ ಪೇರ್ದಡಿ ಪದವಳು ಪಂಡಿದಿತ್ತ ನಿನ್ನೊಂಜಿ ಪೆತ್ತ ಕೊರ್ಪಿನ ಉಂಟೊಂದು ಎಂಕಲ ಆಗ ಬೂಡಿಗೆ ಮನೋಹರಾಗಿ ಅಂದು ಮಧ್ಯವರ್ತಿಗಳಿಗೆ ಅವಕಾಶ ಇಲ್ಲ ಈ ಯಾನು ಪಾತೆರೋಡು ಪೆತ್ತ ಕೊರ್ಪಂಡ ಅಕ್ಕೇರಿಗೆ ಎತ್ತು ಮನ್ಪಂದು ಪನ್ನೋಡಿ ಓ ಅಂದ ಅಯ್ಯೋ ಸಾರನ ಅವು ಎಲ್ಲಾರು ಪೈಂಕಲವ ಅವು ದೀಪೆ ಓಡಿ ತಕ್ಕುನಿ ಯಾರನ್ನ ಫೋನ್ ಉಂದು ಮಾರ್ರೆ ಸಾವು ಛೇ ಪಾನ್ ಏರ್ನಲ್ಲ ಅವಡು ದೀಪೆ ಬಂಡಿಕೋ ದೀಪುನ ನಮ್ಮ ಧರ್ಮ ಅವು ಇತ ಕಾಸ್ತಾನ ಅಂದು ಪೆತ್ತ ಕೊರ್ಪಾಲಿಗೆ ಆ ಕೇರಿಗೆ ಅಲ್ಲ 50 ಸಾರ ಅಂದು ಪಣ್ಪಾಲಿ ಆ ಕೇರಿಗೆ ಅಜಿಪ್ಪ ಸಾರೋಗು ಬುಡ್ಪಾಲಿಗೆ ಎಂಚಿನ ಏರ್ಲ ಅಜಿಪ್ಪ ಬಣ್ಣದ ಐವಾಗ ಬುಡ್ಪಿನ ಉಂಡು ಮಾರ್ರೆ ಎಂಚಿನೆ ಅಪ್ಪಗ ಕಂಜಿ ಬೋಡ್ಚ ಪೆತ್ತದ ಕಂಜಿ ಬೋಡಾತ ಸರಿ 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 ನಾನು ಇತ್ತೆ ತುಲ ಪೂವಕ್ಕೆಗ್ ಪೆತ್ತ ಸಂಘದ ಅನುಭವ ಉಂಡು ದಾದಾನ ಸಮಸ್ಯೆ ಇತ್ತು ನರಡ ಕೇಳ್ನೆ ದೊಡ್ಡ ದೊಡ್ಡ ಎಂಕ್ ಒಂಜಿ ಡೌಟ್ ಉಂಡು ಈ ಪೆತ್ತ ಕಂಜಿಂಚ ಬಾಡ್ಡು ಎಂಚಿನೆ ಆಯ್ತೆ ಅಂದು ಸುರುಕು ಕಂಜಿದ ಮಂಡೆ ಬರ್ಪುಣ್ 5 ಬಕ ಐತ ಕೈ ಬರ್ಪುಣ್ 5 ಬಕ ಐತ ಕಾರ್ ಬರ್ಪುಣ್ 5 ಬಕ ಐತ ಬೀಲ ಬರ್ಪುಣ್ ಪುಳ್ಕ ತಿರ್ತು ಬುರ್ಲು ಒಂದು ಜಾಯಿಂಟ್ ಆಪಣೆಪ್ಪ ಅವು ಜಾಯಿಂಟ್ ಆಪುನಿ ಬ್ರಹ್ಮೆ ಒಂಜಿ ಈತ ಮಲ್ಲ ತಿಪ್ಪಿಡು ಗೋಂದು ಬತ್ತೊಂದು ಕುಲೋಂದು ಅಂಟವನಿ ಬತ್ತದು ಅದೇನು ಕೆರ್ಲ ದಾಯ ಅವು ಮತ್ತ ಬೋಡ ಅಲ್ಲ ಅಂಚಿನ ಸಿಲ್ಲಿ ಮುರಕೆ ನೋಡ್ಚಿ ಅಕೇರಿಗೆ ಪೂವಕ್ಕೆ ದಾದ ಪನ್ಪರ್ ಯಾನ್ ಅಕೇರಿಗೆ ಪನ್ಪುಣಿದಾಯ್ತಾ ಅಂಡ ಬ್ಯಾಗಿತ್ತ ಬ್ಯಾಂಕ್ದು 50,000 ರೂಪಾಯಿ ಲೋನು ಪಾಸ್ ಆದ ಬ್ಯಾನ ಪೆತ್ತಲ ಕಂಜಿಲ ಪುರ್ಲೂಡು ಬ್ಯಾನ ಕಿದಕ್ಕೆ ಇಲ್ಲದ ಬತ್ತು ಸೇರ್ನಂದ ಯಾನ ಬ್ಯಾನ ಕೈಟೇ 75,000 ರೂಪಾಯಿ ಪರಕೆ ಆಡ್ಪಬೆ ಆನದ ಬರಕು ಸಜೇ ವಾಟ್ ಕಾಮಿಡಿ ಬಲೆ ತಿಳಿಪಲೆ ಕೂಸಲ್ದ ಪಂತ ಓರ್ಂಬನೆ ಎಗೆಡ್ನ ಮಲ್ಲ ಮಟ್ಟದ ಸಾಕಾರ ನಂಗೆ ರೋಹನ್ ಕಾರ್ಪೊರೇಷನ್ ಮೊಕಲೇರ್ ತಿಕ್ಕಿನಿಡ್ದಾತ್ರ ನೆತ್ತ ತರೆ ಬರವು ರೋಹನ್ ಕಾರ್ಪೊರೇಷನ್ ಬಲೆ ತಿಳಿಪಲೆ ಕೂಸಲ್ದ ಪಂತ ಎಸಲ್ ಓರ್ಂಬ ಈ ಒಂಜಿ ಲೇಸ್ ಇತ್ತೆ ನಡಪು ನಂಚಿತ್ತಿನ ಜಾಗ ಒಂದು ಇಡೀ ದೇಶಡೆ ಪುಗಾರ್ತೆಂದು ತಂದಿನಂಚಿತ್ತಿನ ಒಂಜಿ ಜಾಗ ಆಳ್ವಾಸ್ ಕಾಲೇಜ್ ಇಡುಲ್ಲ ನಮ್ಮ ಬೆದ್ರ ಇನಿ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಖಾಲಿ ರಾಷ್ಟ್ರ ಮಟ್ಟೋಡು ಅತ್ತ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಪುದರ್ದೆ ತೊಂದು ನಾಣಕ್ಕೆ ಒಂಜಿ ಮಲ್ಲ ಕಾರಣ ಆಳ್ವಾಸ್ ಕಾಲೇಜಿ ಐತ ಬಗೆಟ್ ಪನೋಡೈನ ಒಂಜಿ ಆತು ಸಂಗತಿಲುಂಡು ಬಾರಿ ಚುಟುಕುಡು ಪನ್ಪುಡು ನಾಂಡ ಒಂಜಿ ಕಟ್ಟಿಟ್ಟು ವಿದ್ಯೆ ಮಾತ್ರ ವಿದ್ಯೆ ದೊಟ್ಟುಗ 54 ವಿದ್ಯೆ ಅಂದ ಬನ್ಪ ಆ 54 ವಿದ್ಯೆಗಳ ಮಲ್ಲ ಒಂಜಿ ಮಾನಾದಿಗೆ ತಿಕ್ಕು ನಂಚಿತ್ತಿನ ಒಂಜಿ ಕಲ ಉಂಡೊಂದಾಂಡ ಅವು ಆಳ್ವಾಸ್ ಕಾಲೇಜಿ ನಂಚಿತ್ತಿನ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದ ಗುರುಕಾರ್ಲ ನೆಚ್ಚಿದಿನ ಡಾಕ್ಟರ್ ಮೋಹನ್ ಆಳ್ವೇರ್ ನಂಗೆ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಾಕಾರವನ್ನು ಕೊರೊಂದಿಲ್ಲೇರು ಅರ್ನ ಕಾಲೇಜಿದ ಅಂಗನಡು ಈ ಕುಸಲ್ದ ಪಂತ ನಡುತ್ತೊಂದು ಬಂದಲೆ ನಮ್ಮ ಒರ್ಮನೆ ಎಸಲ್ಡುಲ್ಲ ಒರ್ಂಬ ಪಂಪಿನ ಶಬ್ದದ ಪಿರಡು ಒಂಜಾತು ಸಂಗತಿಲುಂಡು ರಸಲ ಒರ್ಂಬ ರಸೊಣಿಗೆ ನವರಸ ಅಂದ ಬನ್ಪ ಇಟ್ಟು ಒಂಜಿ ರಸ ಹಾಸ್ಯರಸ ಅಂಚಿತ್ತಿನ ಹಾಸ್ಯರಸನ ಬೋಡ್ತಿನಾತ್ ಈ ಒಂಜಿ ವೇದಿಕೆಡು ನಿಕಲ ದುಂಬದಿಕೆಡು ತೋಜಾಯ್ ನಕುಲು ಹರಿಣಿ ಕಲಾವಿದರು ಬೀಸಿರೋಡು ಎಂಕಂತೂ ಈ ಒಂಜಿ ಒರ್ಮನೆ ಸಲ್ದ ಕಡೀರ ಸಂಚಿ ಪಂಡ ಕಡೀರ ಎಗ್ಗೆ ಮಸ್ತ್ ಖುಷಿ ಕೊಡ್ದನ್ ಬೋಡ್ತಿನಾಥ ತೆಲ್ಪಾದನು ಎಂಕ್ ಖುಷಿ ಲೆಕ್ಕ ಕೊರ್ಲೆಕ್ಕನೆ ನಿಕಲೆಗ್ಲ ಖುಷಿ ಆತನ ನಂಡ ಅಕುಲು ತೀರ್ಪು ಕೊರ್ಪಿನ ದುಮ್ಮು ನಿಕಲಂಜಿ ತೀರ್ಪುನು ಕೈ ತಾಟಿದ ಹೊರಟು ಕೊರೋಲಿ ಸೊಲ್ಮೇಲು ತೀರ್ಪುಗೆ ದುಂಬು ಒಂಜಿ ಪೊಲಬು ನಂಜಿ ಮಲ್ತು ಬರ್ಲೆ ಗಣೇಶ್ ಕುರಿಯಲ್ಲ ಅರಿ ಸಾಲದ ಬದವು ಅರುಣ್ ಚಂದ್ರ ಬಿಸಿ ರೋಡ್ ಯಾನು ಸುಂದರ್ ರೈ ಮಂದಾರ ವಿನಾಯಕ್ ಜಪ್ಪು ಸಂಗೀತೋಡು ರವಿ ಸುರುಟಾದ ತೀರ್ಪುಗೆ ದುಂಬು ಕೊಡೊಂಜಿ ಸಂಗತಿ ಮನೋಡು ಈ ಒಂಜಿ ಲೇಸ್ ಶುರುವಾತಿನಿ ನಮ್ಮ ಬೆದ್ರದ ಕೈತಳ್ಡೆ ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವರನ ಸಾಲ್ಮುಕುಡಿ ಒಂಜಿ ಪಂತ ಸುರುವಾಂಡು ಐದು ಬಕ್ಕ ಸುರುಟು ಖಾಲಿ ಸುರುತ ರಡ್ಡನೆ ಮೂಜನೆ ನಾಲ್ನೇ ನಮ್ಮನ್ನು ಮಾತ್ರ ಕೊರಂತ ಇಂಚೊಗೊಂಜಿ ರಡ್ಡು ವರ್ಷದ ಇಂಚಿ ಪ್ರತಿ ಒಂಜಿ ಕೂಟದ ಕಲೆಗ್ಲ ಎರೆಗ್ಲ ಬೇಜಾರವರವಲ್ಲಿ ಅಕುಲು ಬಾರಿ ಭಂಗ ಬುಡ್ದು ಒಂಜಿ ಈ ಕಲಾನ
ಮೆನ್ಕ ಒಂದೊಲ್ಲೇರು ಬೋಡ್ತಿನಾಥ ಜನಕ್ಕಲೇನು ತೆಲ್ಪ ಒಂದೊಲ್ಲೇರು ಅಕಲೆಗೆ ಒರೆಯಾಗಲ ಬೇಜಾರವರ ಬಲ್ಲಿ ತೆಲ್ಪಾಯಿನಕುಲ್ ಕುಸಿಟೆ ಪೋಡು ಬಂದು ನಮ್ಮ ಒಂಜಿ ಮಲ್ಲ ಉಡಲದ ಉದ್ಯಮಿ ಏನು ಮಲ್ಲ ಉದ್ಯಮ ನಡೆದಲ್ಲ ಮಲ್ಲ ಮನಸ್ಸದ ಉದ್ಯಮಿ ಎಂದು ಅನ್ಪೆ ಗುರ್ಮೆ ಸುರೇಶ್ ಅಣ್ಣೆ ಪ್ರತಿಯೊಂದು ಕೂಟದ ಅಕಲೆಗಲ ಅಕಲು ಪ್ರೈಸ್ ಗೆಂದಡು ಅತ್ತನ್ನ ಗೆನ್ನದು ಕೊಲ್ಲಾಡು ಅಕಲಿಗೆ 10,000 ರೂಪಾಯಿನ ಕೊರೊಂದುಲ್ಲೇರು ಅರೆಗೂ ಸುರುತ್ತ ಅಂಜಿ ಸೊಲ್ಮೇನು ಪನೊಂದು ಅರೆರ್ದೆ ತೀರ್ಪುಗೆ ಏನೊಂದಲ್ಲ. ಹರಿಣಿ ಕಲಾವಿದರು BC ರೋಡ್ ಬಹುಶಃ ನಿಗಲ್ನ ಬಲೆ ಬುಲಿಪಾಲೆ ಒಂದು ನಾಟಕ ಐಟ್ಲ ಬಾರಿ ಪೊರ್ಲುಗಂಟದ ಪ್ರದರ್ಶನ ನೀವು ಕೊಡ್ತಾರೆ. ಇನ್ನು ವಿಶೇಷವಾದ ಮಂದಾರ ಸುಂದರ ರೈಕಲ್ಲು ಡ್ರೆಸ್ ಗೆತ್ತಿಬೇಕು ಗೊತ್ತಾಂಡವು ಮಂದಾರ ಸುಂದರ ರೈಕಲ್ ಪಂಡದು ಆತ ಪೊರ್ಲದ ಒಂದು ಕಾಸ್ಟ್ಯೂಮ್ ನೀರು ಮುಲ್ಪ ತಯಾರು ಮಂದಾರ ಅವು ಬಾರಿ ನ್ಯಾಯ ಕೊಡ್ತೀನಿ ಅಂಚಿತ್ನ ಒಂಜಿ ಕಾಸ್ಟ್ಯೂಮ್ ಇರ್ನ ಕಾನ್ಸೆಪ್ಟ್ಲ ಬಾರಿ ಲಾಯ್ಕಿತ್ತು. ನಮ್ಮ ಹಿರಿಯರಿಗೆ ಒಂಜೆಕ್ಕೆ ರಡ್ಡಿಯಕ್ಕೆ ನಮ್ಮ ಅಂತಿನ ದೈವ ಒಕ್ಕ ದೇವರಿಗೆ ನಮ್ಮ ಒಂಜೆಕ್ಕೆ ರಡ್ಡಿಯಕ್ಕೆ ನಮ್ಮ ಕಾಣ್ಲಕ್ಕಂಡದಲ್ಲ ಸಮಸ್ಯೆ ಹಣ ನನ್ನ ಜ್ವರ ಬರ್ತದೆ ನಮ್ಮ ದೈವಲಗೂ ಪಟ್ಟಬರಕ್ಕೇನೆ ಪನೊಂತೀನಿ ನಮ್ಮ ಅವೇನು ಸ್ವಲ್ಪ ಬಾರಿ ಸಮರ್ಥವಾದ ಅಭಿನಯ ಮಲ್ದೇರು ಒಂಜಿ ರೀತಿಡು ಖುಷಿ ಆಪುನು ಓರ್ಮನೆ ಎಸ್ಸಲ್ದ ಒಂಜಿ ಕಾರ್ಯಕ್ರಮ ಅವಳ ಎಡ್ಡೆ ಜಾಗ ನಮ್ಮ ಈ ನಾಡದ ಸಾಂಸ್ಕೃತಿಕ ರಾಯಭಾರಿ ಡಾಕ್ಟರ್ ಮೋಹನ್ ಆಳ್ವೇರು ಐರ್ಲ ಮಲ್ಲ ಈ ಎಂಕುಲ್ಪುರ ರಾಜಕಾರಣ ಉಪ್ಪುರ ಸರದು ಒಂದು ಸಾತ್ವಿಕ ರಾಜಕಾರಣ ಇಂಚೊಪ್ಪುಡು ಪಂಪಿನಕ್ಕೆ ಡಾಕ್ಟರ್ VS ಆಚಾರ್ಯರು ನನಗೆ ನಿದರ್ಶನ ಹಾಪಿರು ಅಂಚಿತ್ತಿನ ಪೊರ್ಲುಗಂಟು ಜಾಗಡಿ ಇನ್ನು ಕಾರ್ಯಕ್ರಮ ಒಂದೊಂದು ಒಂಜಿ ರೀತಿಯಲ್ಲಿ ಸಾಂಸ್ಕೃತಿಕ ವೈಭವದ ಸಂಕೇತ ಸನಾತನ ಸಂಪ್ರದಾಯ ಸಾಕ್ಷಾತ್ಕಾರ ಸಾತ್ವಿಕ ತಪನೆದ ರಸನಿಮಿಷ ನಮಗೆ ತಗೊಂಡಿಲ್ಲ ಇನ್ನು ಪ್ರಥಮತವಾದ ಹರಿಣಿ ಕಲಾವಿದ ಬಾರಿ ಪೊರ್ಲುಗಂಟದ ಕಾರ್ಯಕ್ರಮ ಕೊಡ್ತೀರು ನನ್ನ ದುಂಬಾತು ನಮ್ಮ ಒಂದು ಇಂಪ್ರೂವೈಸ್ ಮಲ್ದಂಪು ದೇಪನ್ನಾಗ ನಮ್ಮ ನೆಟ್ಟು ಪ್ರಯತ್ನ ಮುಖ್ಯಕ್ಕೆ ಒಂಜಿ ನಿಗಲ ಕಾಸ್ಟ್ಯೂಮು ಅಭಿನಯ ಐಡ್ಬಕ್ಕ ನಿಗಲ ಆ ಸ್ಟೋರಿ ಪನ್ಪೆರದು ನೂಲ ಶೂನ್ಯ ಸೃಷ್ಟಿ ಹತ್ತು ಪನ್ಪೆರು ಎಲ್ಲಿಂದ ಬಂದಿರಿ ಎಂದು ಕೇಳಬಹುದು ನೀವು ಜನರ ನಡುವೆ ಎಂದು ಹೇಳುತ್ತೇವೆ ನಾವು ಮತ್ತೆ ಎಲ್ಲಿಗೆಂದು ಕೇಳಬಹುದು ನೀವು ಜನರ ನಡುವೆ ಎಂದು ಹೇಳುತ್ತೇವೆ ನಾವು ಪಣ್ಯಕ್ಕ ಈ ಪೂರ ಕಾನ್ಸೆಪ್ಟ್ಲ ಜನಕ್ಕೆಲ್ಲ ನಡುಟು ಬರೋಡು ನಮ್ಮ ಸಮಸ್ಯೆಗೆ ಅವು ಪರಿಹಾರ ರೂಪವಾದ ಇನ್ನು ರಂಗದ ಮಿತಿ ಬರೋಡಿಗೆ ಬಾರಿ ಪೊರ್ಲುಗಂಟು ಮಂದಿರು ದೇವರಡೆ ಅಪ್ಪ ನಮಸ್ಕಾರ. ಸೊಲ್ಮೇಲು ಸುರೇಶ್ ಅಣ್ಣೋಡ ಕುಡಂಜಿ ಪಾತ್ರೆ ಉಂಡು ಮೊಕ್ಕಲ್ನ ಕತೆತ್ತ ಒಂಜಿ ಉಲಮರ್ ಮತ್ತಂಡ ಉಲ ತೀರ್ಲು ದಾದ ಬಂಡ ಪೆತ್ತದ ಬಗೆಟ್ ಬಂಡೇರು ಪೆತ್ತಗ್ಲ ಎರಗ್ಲ ಮಲ್ಲೊಂದು ಸಂಬಂಧ ಉಂಡು ಬಹುಶಃ ಅರ್ನ ಇಲ್ಲಡೆ ಪೋಣೊಂದಂಡ ಬಾರಿ ಪೊರ್ಲುದ ತಾಂಕರದ ಒಂಜಾತ್ ಪೆತ್ತೋಲುಂಡು ಇರು ಕೊಡೋರ ಪನೊಲಿ ಪೆತ್ತ ದಯಗ್ ವಿಶೇಷ ಅಂತ ಕಟ್ಕೊಂಡಾರ. ಗಾವೋ ವಿಶ್ವಸ್ಯ ಮಾತರಃ ಪೆತ್ತ ಚತುರ್ದಶ ಭುವನ ಪ್ರತೀಕವಾಯಿ ನಾವು ಪೆತ್ತದ ಮೋನೆಡು ಬ್ರಹ್ಮದೇವರೇನು ಪೆತ್ತದ ಕಂಟೆಲ್ಡು ರುದ್ರದೇವರೇನು ಪೆತ್ತದ ರಡ್ಡು ಕಣ್ಣುಲೆಡು ಸೂರ್ಯ ಚಂದ್ರರೇನು ಪೆತ್ತದ ರಡ್ಡು ಕೊಂಬುಲೆಡು ರಾಮ ಲಕ್ಷ್ಮಣರೇನು ಪೆತ್ತದ ಮೇಟಿತ್ತಿನ ಕೋಟಿ ಕೋಟಿ ರೋಮಲೆಡು 33 ಕೋಟಿ ದೇವತೆಲೇನು ಪೆತ್ತದ 4 ಕಾರಡು 4 ವೇದುಲೇನು 4 ಕಾರದ ಎನ್ಮ ಹಾವಡಡು ಅಷ್ಟದಿಕ್ ಪಾಲಕೆರೇನು ಪೆತ್ತದ ಕಿರಂದೆಲಡು ಅಮೃತನು ತುಯಿನ ದೇಶಮಗ ನಮ್ಮ ಭಾರತ. ಖಂಡಿತ ಐಕೆ ನಮ್ಮ ಹಿರಿಯಾಕುಲು ಒಂಜಿ ಪೆತ್ತ ಇತ್ತನಂದಾಂಡ ಆ ದೇಶ ಏಪಲ ದರಿದ್ರಗು ಬುರುಜಿ ಜದ್ರಗು ಬುರುಜಿ ಎಂದು ಬಂತೇರು ಒಂದು ಯಾನತ್ತು ಅತನ ನಮ್ಮ ಹಿರಿಯರತ್ತು ಭೀಷ್ಮಾಚಾರ್ಯರ ಪಂತಿನಿ ಆ ಹಸ್ತಿನಾವತಿದ ಯುದ್ಧ ಮುಗಿನೆ ಧರ್ಮರಾಯ ಯುದ್ಧ ಗೆಂದಿನಂಚಿತನ ಧರ್ಮರಾಯೇ ಪಗರಿದ ಮಂಚೋಡು ಜೊತೊಂದಿನ ಭೀಷ್ಮಾಚಾರ್ಯರ ಕೇನಂಚಿತಿನ ಪೊರ್ತುಡು ರಾಜನೀತಿ ಆರ್ಪಂತಿನ ಸುರುತ್ತ ಪಾತೆರ ಆ ದೇಶಡು ಪೆತ್ತಲು ಎಡ್ಡೆ ಸಂಖ್ಯೆಡು ಉಪ್ಪನ ಆ ದೇಶಕ್ಕೆ ಏಪಲ ಜದ್ರ ಬರ್ಪುಜಿಗೆ ಅಂಚಿತಿನ ಎಡ್ಡೆ ಪಾತೆರನ್ನು ನಿಗುಲ್ಲ ಪಂಡರು ಇತ್ತ ಡಾಕ್ಟರ್ ಶಿವಶರಣ್ ಶೆಟ್ರ್. ಅರುಣ್ ಮಂದಾರ ಅಂದೇತನ ಬತ್ತಿನ ಬೊಕ್ಕಲ ಬರ್ಲಾಡ್ ಹೈಲೈಟ್ ನೆಟ್ ಮಂದಾರನ ಪರ್ಫಾರ್ಮೆನ್ಸ್ ಅವು ನಿಕುಲು ಲಾಸ್ಟ್ಗೆ ಪುತ್ತೂರುಡು ಸುಂದರ ರೈ ಮಂದಾರ ಒರಿ ಇಜ್ಜಿ ಬಣ್ಣಂಗನೇ ಗೊತ್ತಾಯಿನ ಆತ್ಮಟ ಸುಂದರ ರೈ ಮಂದಾರ ಅಂತ ಗೊತ್ತಾತಜಿ ಅವು ಬಗ್ಗದವಾಡು ಬೊಕ್ಕ ವಾಯ್ಸ್ ಚೇಂಜ್ ಮಂತದ್ದು ಗೊತ್ತೇ ಆತಜಿ ಬಾರಿ ಪೊರ್ಲಾಂಡ್ ಒಂಜಿ ವಾಯ್ಸ್ ಎತ್ತಿನ ಬೊಕ್ಕ ಒಂಜಿ ಮಗ ಪಂಡ್ ಅವು ಏತು ಮುಕ್ಕಾಲ್ ಲೆಕ್ಕಂಡಲ್ಲ ಅವು ಮಗ ಪನ್ನಾಗ ಅವು ಮುಕ್ಕಾಲ್ ಲೆಕ್ಕ ತೋಜೋನಿತ್ತಜಿ ಬಾರಿ ಬೊರ್ಲುಡು ಬೋತುಂಟವು ಬೊಕ್ಕ ಅರುಣ್ ಈರ್ನ ನಡಪುನ ಒಂಜಿ ರಡ್ ಸರಿ ಮಂತಾರೆ ಬಾರಿ ಒಂಜಿ ಹೊಸ ನಮ್ನೆ ನಡ್ತಾರೆ ಇದು ಕಾನ್ಸೆಪ್ಟ್ ಒಂದು ಫಸ್ಟ್ ಟೈಮ್ ಇಂಚಿನ ಒಂಜಿ ಕಾನ್ಸೆಪ್ಟ್ ಬರ್ಪಿನಿ ಎಂಕುಲು ಈ ಸರ್ತಿ ಡಿಸೈಡ್ ಮಂತಿ ಲೆಕ್ಕನೆ ಸ್ಕ್ರಿಪ್ಟಿಗೆ ಜಾಸ್ತಿ ಇಂಪಾರ್ಟೆನ್ಸ್ ಕೊರೋದಿಲ್ಲ ಮಾರ್ಕ್ಸ್ ಕೊರ್ಪಿನಿ ಐತೆ ಈ
ನೆಟ್ ಡಯಲಾಗ್ ಅವಾರ್ಡ್ ಮಾತ ಪೊರ್ಲಿತ್ತಂಡು ನೆಗೆಟಿವ್ ಒಂಜಿ ಎತ್ತೀನಿ ಮ್ಯೂಸಿಕ್ ಯಾರಚಿ ರವಿ ಮ್ಯೂಸಿಕ್ ಯಾರಚಿ ಭಾರಿ ಸ್ಲೋ ಬತ್ತನ್ನು ಏನೊಂದ್ಲ ಎತ್ತಜಿ ಬೊಕ ಹೊರನೆ ಒಂಜಿ ಪೀಸ್ಡ್ ಜೋರು ಬತ್ತನ್ನು ಬೊಕ ಮ್ಯೂಸಿಕ್ ಏನೋ ಎತ್ತಜಿ ಮ್ಯೂಸಿಕ್ ಒಂಜಿ ನೆಗೆಟಿವ್ ಆಂಡ್ ಹರೀಶ್ನ ಡಯಲಾಗ್ ಒಂಚೂರು ಕಮ್ಮಿ ಇತ್ತಂಡಲ್ಲ ಮಾತ್ರ ವೇಟೇಜ್ ಇತ್ತಂಡು ಅರುಣ್ ಆ್ಯಸ್ ಯೂಶುವಲ್ ಆಲ್ ದಿ ಬೆಸ್ಟ್ ಸೊಲ್ಮೇಲು ಅಂಚನೆ ಈ ಒಂಜಿ ಲೇಸದ ಪಿರೋಡು ಮಸ್ತ್ ಅಂತ ಸಾಕಾರ ವಿಶೇಷವಾದ ಮರ್ಗಿಲ್ದ ಸಾಕಾರಲ್ಲ ಒಂಜಿ ಜನ ತಗೊಂಡು ಪಂಪಿನ ಅಂಡ ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅರ್ಥ ಹೊಂಡ ಮೊಕ್ಕಲ ಬಕೆಟ್ ಪನ್ಪುಂಡ ನಮ್ಮ ಕುಡ್ಲದ ಅರ್ಥ ಹೊಂಡ ಮಾತ ಹೊಂಡದ ವಾವ ನಮನದ ಕಾರುಲುಂಡ ಆ ಮಾತ ಕಾರುಲ್ ಅಲ್ಪ ತಿಕ್ಕೊಂಡು ಪಂಪಿನಂಚಿತ್ತಿನ ವಿಚಾರವನ್ನು ಪನೊಂದು ಐತ ಒಟ್ಟು ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ಮೊಕಲಲ್ಲ ಸಾಕರಣ ಮಾತ ಸಾಕಾರಗನ್ನು ಸೊಲ್ಮೇಲೇನು ಪನೊಂದು ಅಭಿನ ಮಲ್ತಿನ ಕಲಾವಿದರಿಗೆ ತೀರ್ಪು ಕೊರ್ನೆ ತೀರ್ಪುಗಾರರಿಗೆ ಪಿರೋಡ್ ಸಾಕಾರ ಮಲ್ತಿನ ಮಾತ ಪ್ರಾಯೋಜಕರಿಗೆ ಅಂಚನೆ ತುಯಿನ ಅಂಚನೆ ಬುಲೆಪೊಂದು ಚಿತ್ತಿನ ಮಾತ ಕಲಾ ರಸಿಕರಿಗೆ ಕಲಾ ಅಭಿಮಾನಿಗಳಿಗೆ ಉಡಲ ಗಂತದ ಸೊಲ್ಮೇಲ್ ಸಂದ ದಿನಿ ತೆಗೆರ್ದಾಗಪ್ಪ ಸೊಲ್ಮೇಲ್ ವಾಟ್ ಕಾಮಿಡಿ. ರೋಹನ್ ಕಾರ್ಪೊರೇಷನ್ ಬಲೆತೆಲಿಪಾಲೆ ಕುಸಾಲ್ದ ಪಂತದ ಎಸ್ಎಲ್ ಒರ್ಮದ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಲೇಸಿಗೆ ಬಲದಿಂಜಾದೆರು ಒತ್ತು ಸಾಕಾರ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.